Hello, Namaskara. V4 News in association with Kalyan Jewellers presents Comedy Premier League Season 2 powered by Sun Premium Refined Oil and Aruna Masala. So, ನಮ್ಮ ಜಡ್ಜ್ಮೆಂಟ್ ರೌಂಡ್ಗೆ ನಿಕ್ಲೇನು ಮಾತ್ರ ಯಾನು ಮೋಕೆಡ್ ಎತ್ಕೊರೊಂದಿಲ್ಲ ಯಾನು ವಿಜೆ ವಿನೀತ್. ಸೊ ಜಡ್ಜ್ಮೆಂಟ್ ರೌಂಡ್ ನಮ್ಮ ಎರಡು ಜಡ್ಜಸ್ ಉಳ್ಳೇರು ಬಾರಿ ಪೊರ್ಲ ಕಂಟದ ಬಾರಿ ಖುಷಿಟೆ ಆಡಿಷನ್ ತೂದು ಅಕುಲ್ ಉಲಯ ಪಿದಯ ಪನ್ಪುನಂಚಿನ ಒಂಜಿ ಡಿಸಿಷನ್ ದೆತ್ತೊಂದಂಚಿನ ಎರಡು ಜಡ್ಜಸ್ ನಮ್ಮೊಟ್ಟಿಗೆ ಶ್ರೀಯುತ ಮೈಮ್ ರಾಮದಾಸ್ ಸರ್ ಅಂಚನೆ ಶ್ರೀಯುತ ನಮ್ಮ ಶಶಿರಾಜ್ ರಾವ್ ಕಾವೂರ್ ಅಕ್ಲೇನು ಬಾರಿ ಸರ್ ಯಾನ್ ಸತ್ಯ ಪನ್ನೊಂದುಂಡ ಯಾನ್ ಎಪಿಸೋಡ್ಸ್ ಮತ್ತೆ ತೂವೊಂದುಪ್ಪೆ ಸರ್ ನಿಕುಲ್ ಫಸ್ಟ್ ಎಂಚ ಇತ್ತಾರೆ ಅಡ್ದಕ ಲಾಸ್ಟ್ ಫೈನಲ್ ಆನಾಗ ಐತ ಜಡ್ಜ್ಮೆಂಟ್ ರೌಂಡ್ ಸೀಸನ್ 2 ಬಂದಾಗ ಯು ಹ್ಯಾವ್ ರಿಯಲಿ ಯು ನೋ ಆನ್ ಯುವರ್ ಸ್ಕಿನ್ ಐ ಕೊಂಚ ಬಲವಾಯಿನ ಕಾರಣ ದಾದನು ಸರ್ ದುಂಬುಡು ದಿಂಚ ಪನ್ಪೇರು ತೆಲ್ತಿಂಡ ಮನಸ್ಸು ಅರಳುಂಡು ಯಾಪ ಮನಸ್ಸು ಅರಳುಂಡ ನರಮನಿ ಪೊರ್ಲ ಒಂದು ಕರೆಕ್ಟ್ ಸೀರಿಯಸ್ಲಿ ಸರ್ ಎಂಗುಲು ಸಿಪಿಎಲ್ ಸೀಸನ್ 1 ತೆಲ್ತದು ಮನಸ್ಸು ಅರ್ಲದು ಒಂಚೂರು ಪೊರ್ಲಾತ ಇಲ್ಲ ಮಾಸ ಪೊರ್ಲಾತಾರೆ ಇಸ್ ಇಟ್ ಸರ್ ಸೂಪರ್ ಸರ್ ಇಂಚ ಮೀನಿ ನಮ್ಮ ಇಂಚನೆ ಮಲ್ತನ ಈ ಸ್ಕಿನ್ ಸ್ಪೆಷಲಿಸ್ಟ್ ನಕ್ಲೆ ಪೆಟ್ಟು ಬೂರಂದ ಸರ್ ಡಾಕ್ಟರ್ ನಕ್ಲೆ ಇದು ಪಂಡಾವು ತೆಲಿಪಿನಾಲ್ಪನ ತೆಲಿಪೊಡು ಒಟ್ಟಾರೆ ತೆಲಿಪೆರಲ್ಲಿ ಓಕೆ ಸರ್ ನಮ್ಮೈತೆ ನೆಕ್ಸ್ಟ್ ಓಕೆ ಸರ್ ಇನ್ನಿತ ಎಪಿಸೋಡ್ ನಮ್ಮ ಮೂಜಿ ಟೀಮ್ ನಮ್ಮ ತೂಯಾರಲ್ಲ ಶಶಿ ಸರ್ ಗೌಜಿ ಪಂಡದ ಅದೇ ಗೌಜಿ ಬಂಡ ಗಮ್ಮತ್ತು ಓಕೆ ಸರ್ ಏನ ಪ್ರಕಾರ ಗೌಜಿವನ ಸೆಲೆಬ್ರೇಷನ್ ಇಟ್ಸ್ ಅ ಸೆಲೆಬ್ರೇಷನ್ ಸೊ ಅಂಚನೆ ಈ ಒಂದು ಸೆಲೆಬ್ರೇಷನ್ ಟೀಮ್ ಒಂಜಿ ಬೈದನ್ ಸರ್ ಗೌಜಿ ಗಮ್ಮತ್ ಅಂತ ಬಂದ್ಬಂದು ಒಂಜಿ ಟೀಮ್ ಬೈದನ್ ಸೊ ಐತ ಡೀಟೇಲ್ಸ್ ದೆಪ್ಪುಗ ದಾದ ಎಂಚಿನ ಒಲ್ತ ಟೀಮ್ ಅಂತ ಬಂದು ಸೊ ಗೌಜಿ ಗಮ್ಮತ್ ಕಲಾ ತಂಡ ಬೆಳ್ತಂಗಡಿದಕ್ಲು ಒಂಜಿ ಟೀಮ್ ಉಂಡು ಅದೇ ಎಡ್ಡೆ ಉಂಡು ಈಗ ರಪ್ಪ ರೆಸ್ಟೋರೆಂಟ್ ಅಂದೇನೆ ಪಾಂಡು ತೂಕ ಏತ್ ಗೌಜಿ ಅಂತ ಬರ್ತು ಅಂದವೆ ಸೊ ಐದಕ್ಕ ಯಶ್ವಿತ್ ಟೀಮ್ ಕ್ಯಾಪ್ಟನ್ ಸೊ ನಮ್ಮ ನವೀನ್ ಕುಮಾರ್ ಉಲ್ಲೇರು ಸುಶಾಂತ್ ಯಶ್ವಿತ್ ಅಂಡ್ ರಕ್ಷಿತ್ ಬೊಕ ನಮ್ಮ ಮ್ಯೂಸಿಕ್ ಕಂಪೋಸರ್ ಸಂದೀಪ್ ಡಿಜೆ ಸೊ ಮೇರೆ ಡಿಜೆ ನಾನು ಮೋಸ್ಟ್ಲಿ ಸೊ ಇದು ಡಿಜೆ ಆರ್ನ ಇನಿಷಿಯಲ್ ಆತಾರ್ ಡಿಜೆ ಸರ್ ಸಂದೀಪ್ ಡಿಜೆ ಪಂಡ ಆರ್ನ ಇನಿಷಿಯಲ್ ಅದು ಡಿಜೆ ಸಂದೀಪ್ ಪಂಡ ಆರ್ ಡಿಜೆ ಅದಾರ ಕರೆಕ್ಟ್ ಅದೇ ಅದು ಓಕೆ ಸೊ ನಮ್ಮ ಗೌಜಿ ಗಮ್ಮತ್ ಮೊಕಲ್ನ ತಂಡದ ಆಡಿಷನ್ ರೌಂಡ್ ಪರ್ಫಾರ್ಮೆನ್ಸ್ ಎಂಚ ಉಂಡು ಸೊ ಶಶಿ ಸರ್ ಗೌಜಿ ಉಂಡ ಅತ್ ರಾಮ್ ಸರ್ ಗಮ್ಮತ್ ಉಂಡ ಅಂತ ಬಂದು ರೆಡ್ ಎಕ್ಸ್ಪೆಕ್ಟೇಷನ್ ದೀತೀರಿ ಸೊ ಲೆಟ್ಸ್ ಸಿ ಕ್ಯಾನ್ ವಿ ಹ್ಯಾವ್ ದ ಆಡಿಷನ್ ಆಫ್ ಗೌಜಿ ಗಮ್ಮತ್ ಪ್ಲೀಸ್ ಅಲ್ಲಿ ಉಲೈ ಮೂರ್ದು ದೀತ ತರಕಾರಿ ಐ ಕಡಾರೆ ನಿನ್ನ ಅಮ್ಮೆ ಬರ್ಬೇನೆ ಏ ಪೋಲೆ ಯಾನೆ ಕಡೆಯೋಡೆ 24 ಗಂಟೆಲ ಈರ್ನ ಪೂಜೆ ಮಲ್ಪುಜ ಇನ್ನೊಂಜಿ ದಿನ ಈರೆ ಕಡೆಯೋಡು ಈರ್ ದಾದ ಪನ್ಪರಿ ಈರು ಒಂಜಿ ಕಂಡನ್ಯ ಅಲ್ಲಿ ತುಲೆ ಮುಟ್ಟದಿಲ್ಲದ ರಾಮನ್ ಇಲ್ಲದ ಇಲ್ಲಲ್ ತುಲೆ ಆಯ್ ಯಾನ ಬಿಡಿದಿನಿ ಏತ್ ಪೊರ್ಲುಡ್ತು ಒಂದುಲ್ಲೆ ಹೇ ಐ ಮುಟ್ಟದ ಇಲ್ಲ ರಾಮೆ ಪೊರ್ಲುಡು ತೂಪೆ ಎಂದಿ ಪನ್ಪುನ ಯಾನ್ಲ ತೂಪೆ ಅಣ್ಣ ರಾಮೆ ಬಿಡುರ ತಮ್ಮ ಯಾನ್ ಅಂಚತ್ತ ಪನ್ನ ಎನ್ನ ನೀರು ಪೊರ್ಲುಡು ತೂವಡ್ ಪನ್ನ ತುಲೆ ಆಯಗ್ ಮದಿಮೆ ಅದು 7 ವರ್ಷ ಆಂಡ್ 7 ಜೋಕ್ಲನ್ ಕೊಡ್ತಿ ಆಂಡ ಎಂಕ್ ಒಂಜಿ ಒಂಜಿ ಪುರಿಯಾಲೆನ್ನ ಬಂಜಿಡ್ ಕೊಟ್ಟಿಂಡ ಇದಕ್ಕೆ ಖಾಲಿ ಬಂಜಿಡ್ ಒಂಜಿ ಪುರಿ ಕೊಡ್ಡ್ಯಾಡತ ಎಲ್ಲ ಬೊಲ್ಪುಗು ಲಕ್ಕದು ಬಜಿ ಬಂಜಿ ಒಂಜಿ ತುಂಡು ಬೆಲ್ಲ ತಿನ್ನಿ ಬುಕ್ಕ ಪುರಿ ಕೊಡ್ಡ್ಯಾರ ಸುರು ದಾಯಂಚ ಮಲ್ಪರ್ ಈರೇನ ಮದಿಮೆ ಅದು ಯಾನೊಂಜಿ ಗುಂಡಿಗೆ ಬುರಿಯೆ ಯಾನ ಮದಿಮೆ ಅವ್ರದ್ದು ಎಂಚೆ ಇತ್ತ ಫಿಲ್ಮ್ ಸ್ಟಾರ್ ಮೂಲ್ ಮಾರಿ ಬತ್ತನಲ್ಲಿ ಇತ್ತೇನೆ ಫೋನ್ ಮಲ್ಪಡ ಅವ್ರ ರಿಂಗ್ ಟೋನ್ ಪೋಸಾತ್ ಅವು ಬುಡ್ಲೆ ಈ ರೀತಿ ಮತ್ತೆ ಪಾತೇರ್ ಬರತ್ತ ಈ ರೀತಿ ಮತ್ತೆ ಪಾತೇರ್ ಬರತ್ತ ಇಂಕು ಮುಂಜಾಲ ಒಂಜಿ ಭಾಗ್ಯ ಕೊರಿಯರ್ ಜೋಕಲ್ನ ಭಾಗ್ಯ ಕೊರಿಯರ್ ಇನ್ನ ಭಾಗ್ಯ ಕೊರ್ರೆ ಎನ್ನೇನ ಮೈತ್ರಿ ಸರ್ಕಾರನ ಮರ ಅಂಚತ್ ಇಂಕು ಮುಂಜಾಲ ಜೋಕಲ್ನ ಭಾಗ್ಯ ಕೊರಿಯರ್ ಐಕಿ ಯಾನ್ ಇರಡ ಪಾತೇರ್ನ ನೆಜ್ಜಿ ಇರಡ ವೈಕಲ ಈ ಪಾತೇರ್ ಜನ ಇಜ್ಜಿ ಈ ಪಾತೇರ್ ಜನ ಅಪ್ಪನ ಯಾನ್ಲ ಪಾತೇರ್ ಸತ್ಯನಾ ಇರಡ ಪಾತೇರ್ನ ನೆಜ್ಜಾರೆ ಈರೇನು ತೂಪುಲ್ ನೆಜ್ಜಾನ ಕಣ್ಣು ಮುಚ್ಚದು ಕುಲೋನ್ ಬೆ ಅಂದ ಅಪ್ಪನ ಯಾನ್ಲ ಇನ್ನು ಕಣ್ಣು ಗುಂಟು ಕಟ್ಟದೆ ಉಳ್ಳ ಯಾನ್ ಕಣ್ಣು ಮುಚ್ಚದು ಕುಲೋನ್ ಬೆ ಇರಡ ಪಾತೇರ್ನ ನೆಜ್ಜಿ ಅಂದ ಅವರು ತೂವೋಡಿ ಅಪ್ಪ ದೇವರೇ ತಿಗಲೆಗೆ ಬೆಲ್ಟ್ ಪಂಡ ಪೊಲೀಸ್ ಅಂಚಿ ಕ್ರಾಸ್ ಆನಾಗ ನಮ್ಮ ಇಂಚಿ ಕ್ರಾಸ್ ಆಯ್ನು ಒಂಜಿ ಕಂಡು ನೆಟ್ಟಿಲ್ಲವಾ ಜೋಲಿ ಓ ದೇವರೇ ಮಕ್ಕಳಿಗೆ ಯಾನ್ ಬರಪೆಂದು ಸುರುಕೇ ಗೊತ್ತುಂಡ ಅಂದು ರೆಡಿಯಾದೇ ಕುಲ್ದೇರು ವಾಜೋಲಿ ಯಾರಿಗುಂಟು ಯಾರಿಗಿಲ್ಲ ಈ ಕಣ್ಣು ಓಪನ್ ಮನ್ಪು ಜನ ಎಂಚಿನ ಬಾಬಾ ಈತುಕೋ ಪೆರವಲ್ಲಿ ಓ ದೇವರೇ ಕಳ್ಳು ಈ ಕಳ್ಳ ಇಂಚನೆ ಬುಡ್ ನೈಟ್ ಪೊಲೀಸ್ ಫೋನ್ ಅನ್ಕೊ
ಹಲೋ ಸರ್ ಪನುಂಬೆ ಒಲ್ಲರ್ ಸರ್ ಕಕ್ಕುಸುಡುಲ್ಲೆ ಸಾರ್ ಮೂಲು ಎಂಕ್ಲು ಕಲ್ವನ್ ಇಲ್ಲಡೆ ಪೊಗ್ಗುದು ಸರ್ ಸಾಯ್ತು ಪೋತಿನ ಕಲ್ವನಿಲ್ಲಗದಾಗ ಮೇ ಪೊಗ್ಗುದ್ ನಯ್ಯಿ ಅಂಚತ್ತು ಸರ್ ಕಲ್ವು ಎಂಕ್ಲು ಇಲ್ಲಡೆ ಪೊಗ್ಗುದೆ ಸರ್ ಕಲ್ವೈತೆ ನಿಗ್ಲು ಇಲ್ಲಗ ಪೊಗ್ಗುದೇನಾ ಜಸ್ಟ್ ವೈಟ್ ಅಂಡ್ ವಾಚ್ ಐ ಆಮ್ ಕಮಿಂಗ್ ಬನ್ನಿ ಸರ್ ಬನ್ನಿ ಬೇಗ ಮಗ ನಿನ್ನನ್ನು ಬಿಡ್ಪುಜಿಂಬೆ ಐ ಆಮ್ ಎಸ್ ಪಿ ಪೊಲೀಸ್ ಅಂಗನವಾಡಿ ಪ್ರೈಮರಿ ಹೈಸ್ಕೂಲು PUC ಡಿಗ್ರಿ ಪಾಸ್ ಏನಂಬೆ ಯಕ್ಷಗಾನಗೊಬ್ಬ ಅದು ದಪ್ಪದಿಪ್ಪೆ ಹಾಕರಿಜ್ಜಿ ಹಾಕು ಎಲ್ಲಿ ತಿನ್ಲಾಕು ಮೂಲಿ ತಿನ್ಲಾಕು ಇಡೆ ಬಲ್ಲ ಹಾಕು ಜರತೆ ಇಚ್ಚಲ್ಲ ಓ ಬನ್ನ ಒಂಜಿ ಇಂಗ್ಲೀಷ್ ಬಗ್ಗಲಿ ಅವು ಅಸ್ಪುಸ್ಲಿ ಎಸ್ಪೂಸ್ಲಿ ಅವು ಎಸ್ಪೂಸ್ಲಿ ಅತ್ತಮ್ಮ ಎಸ್ಪೆಷಲಿ ಹಾಕರಿಜ್ಜಿ ಒಂದು ಸಭಾ ಹಾಕೊಂದುಲ್ಲರು ಮೋಸ ಪೊಲೀಸ್ ಏನ್ ಕಲ್ಲುವೆ ಮೇಡಮ್ ಇರ್ಬೋಡ್ರೆ ಬಲ್ಲಿ ಇರಗ ಯಾನುಲ್ಲ ಎನ್ನ ಬಡಿದೆ ಮಾರಿ ಈ ಓಲಿಪ್ಪುನ ಸಾಯ್ತು ದೊಂಕುನ ಇಜ್ಜಿ ಸಾಯ್ತು ಬೋರ್ಡ್ ದೊಂಕಿನ ತಂಬೆ ಓ ಸಾಯ್ತು ಹೋತು ನಗಲೆ ಸರ್ ಇರ್ಲಕ್ ಕೊಡಿ ಸರ್ ಅಲ್ಲು ಕೋಲಗೊಬ್ಬ ಅಂತಲ್ಲರು ಮಾರಿಲ್ಲ ಸರ್ ಇರ್ಲಕ್ ಕೊಡು ಆಯ್ತು పోతినగలే ఇటే బెల్లమ్మ కన్ను ముచ్చిది ఇరువేరు కుళొందిత్తరత్త కండని బిడేది అర్లు పయవలై ಈಗಿನ ದಾಳ ಬೊಂಡ್ಲ ಶೈಲಿ ಎಂಕದಾನೆ నాన్న ఈ కండర బల్లి నిన్న కై ಇಜ್ಜಿ ಸರ್ ಯಾನಲ್ಲ ಕಂಡುಜಿ ಎಂಕು ಈತ ಪೊರ್ಲದ ಕೈ ಉಂಡು ಕೈ ತಿರ್ಗದನು ಈತ ಪೊರ್ಲದ ಕೈ ಉಂಡು ಈತ ಪೊರ್ಲದ ಕಾರುಂಡು ಈ ಡ್ಯಾನ ಬೆಂದದು ಯಾನು ಜೀವನ ಮಲ್ಪುವೆ ಪರಿವರ್ತನೆಯ ಅಂದು ಭಾರಿ ಖುಷಿ ಅಂಡ್ ಆ, ಐರ್ದರ ನಿಕ್ಕೊಂದೊಂಜಿ ಚಾನ್ಸ್ ಮಗ ನನರ್ದು ಮಿತ್ತು ಮಿನಿ ಓಲಾನ್ಲ ಪೋದು ಕಂಡ್ಯ ಅಂದಜಂಡತ್ತ ಅದೇ ಸರ್ ನಿನ್ನ ಬಿಡಿದಿನ ಒಂಚೂರು ವಟಾರಗಲೆಪ್ಪ ಅಮ್ಮ ಕೊಡ ನಾ ಓ ಬಲ್ಲ ಇಡೆ ಲೆತ್ತನಲ್ಲೇರಿ ಸರ್ ಬತ್ತ ನಿಖಿಲ್ ಅವರ ಬಲರ್ ಬನ್ಪನೆ ಅವರ ಬೋರ್ಡ್ ಬನ್ಪನೆ ಏನಂತ ನೆನೆದಿದ್ದಾರೆ ಲೆತ್ತಿನ ಪೊಲೀಸ್ ಗನ್ನುಂಡು ಮೆಲ್ಲ ಇದೇ ಬಲ್ಲಮ್ಮ ಯಾನ್ ಲೆತ್ತನೆ ಸರ್ ಪನ್ಲೆ ನಿಗ್ಲೆ ನಾವು ಪ್ರತಿಭಟನೆ ಏನೇ ಜೋಕುಲಾತಜಿಂದ ಪ್ರತಿಭಟನೆ ಅಂಜತ್ತು ಸರ್ ಆ ಈತ್ ವರ್ಷ ಅಂಡ್ ಸರ್ ಮದಿಮೆದು ಒಂಜಿ ಭಾಗ್ಯನ ಕೊರ್ಜೇರು ಸರ್ ಅಬ್ಬಾ ಏನೇ ಭಾಗ್ಯ ಅಂಚ ಪೂರ ಭಾಗ್ಯ ಎಲ್ಲ ಕೊರ್ರಾಗ್ಲದಾನೆ ಕುಮಾರಸ್ವಾಮಿ ಸಿದ್ದರಾಮಯ್ಯನ ಮೈತ್ರಿ ಸರ್ಕಾರನೇ ಇಂದ ಒಂಜಿ ಸಂಸಾರಡೊಂಜಿ ಗಲಾಟೆ ಅತನ ಪೆಟ್ಟು ಪುರ ಆಪುನ ಸಹಜ ಅಂಚ ಪಂಡು ಅವೇನ ಏಪಲ ನಮ್ಮ ಮಲ್ಲೆ ಮಲ್ತೊಂದು ಪೋಪುನ ಅತ್ತು ಅಯ್ನ ಪರಿಹಾರ ಮಲ್ತೊಂದು ಅವೇನೇ ನಾಲ್ಗೋಡೆದ ನಡುಟು ಮುಗಿತೊಂದು ಪೋಪುನವು ಸಹಜ ಲಕ್ಷಣ ಮಾನವರಾಯನ ನಮ್ಮಂಚಿನಾಗಲ್ನ ನನ್ನ ಅಂಚೆ ಮಲ್ಪೆರ ಬಲ್ಲಿ ಅವ ಸರ್ ಕಲ್ಲನಂಜಿ ಲೆತ್ತವಲ್ಲೆ ಸರ್ ಕಲ್ವನು ಲೆತ್ತವರ ಅವು ಅತ್ತ ಮ್ಯಾತ್ ಮಲ್ಲ ಬ್ಯಾಗ್ ಹೋತಾತಯಿ ಆಯ್ತು ದಾಯ್ದ ಉಂಟು ತುಕೊಂಡ್ ಚೂರು ಇಡೆ ಕೊನ ತೋಪನ ಅನ್ಪೋ ಯಾಂತ ಪೂಜಿ ಸರ್ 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 എന്നൊഞ്ചി ബ്രാ സ്ലൈറ്റ് ഇച്ചണ്ട് സർ ಕೇಳಲೆ ಸರ್ ಎಡ ಮಗ ನಿನ್ನ ತೆಪ್ಪು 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 ದೆಪ್ಪೆ ದೆಪ್ಪೆ ತೆಪ್ಪು ದೆಪ್ಪೆ ತೆಪ್ಪು ಜಿಪ್ಪು ಉಂಡು ಏನಂಬೆ ಆತ ಮಲ್ಲ ಇಲ್ಲಾಗ ನೂರ್ತನ ಈ ಖಾಲಿ ಒಂಜಿ ಕಾಚ ಕಂಡ್ರನಾ ಹೌದು ಸ್ವಾಮಿ. ವೆಲ್ ನಮ್ಮ ಗೌಜಿ ಗಮ್ಮತ್ ಕಲಾವಿದರ್ನ ಒಂಜಿ
ಪ್ರದರ್ಶನ ತೂದು ಬತ್ತ ಸೊ ಆಡಿಷನ್ ರೌಂಡ್ ಅಕಲ್ ಒಂಜಿ ಪ್ರತಿಭೆಲಿನ ಮತ್ತು ಅಕಲ್ ಬರ್ತದೆ ನಮ್ಮ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಎಕ್ಸಿಬಿಟ್ ಮಲ್ತೇರು ಸೊ ನಿಕ್ಲು ರಡ್ಜನ್ಲ ತೂನಾಗ ಸೀರಿಯಸ್ ತೋಜುವಾರ ಸರ್ ಈ ನೆರ್ರೆತ್ತನ ಎಂಕೆ ನೆರಲೆ ಸರ್ ಅಂಚೆ ಅದು ಪಂಡಿ ನ್ಯಾನ್ ಐ ನೋ ನಮ್ಮ ಅವ್ರೇನ ರಿಯಾಕ್ಷನ್ ತೂನಾಗ ಅರ್ಥ ಆಪುನ್ ದಾದ ಎಂಚಿನ ಅಂತ ಸೊ ಆಸ್ ಅ ಜಡ್ಜ್ ದಾದ ಪನಿ ಯಾರು ಇಷ್ಟ ಮಲ್ಪೋರು ಸರ್ ಗೌಜಿ ಗಮ್ಮತ್ ತಂಡ ದಾದ ಪನ್ನಗ ಇಂಚಪ್ಪದ ಒಂಜಿ ಬೆತೆ ಬೆತೆ ಡೆವಲಪ್ಮೆಂಟ್ ಇತ್ತೆ ಟಿವಿಡ್ ಒಂಜಿ ಅದು ಕಾಮಿಡಿ ಪ್ರೋಗ್ರಾಮ್ ಬರ್ತದೆ ಪುನಾವಡೆ ಅತನ ಅವು ಲವ್ಲು ಇತ್ತೆ ಕಾಮಿಡಿ ಪ್ರೋಗ್ರಾಮ್ ಜಾಸ್ತಿ ಆವೊಂದು ಪುನೇನು ತೂದು ಕೆಲವು ಜವನೇರು ಒಂಜಿ ಗ್ರೂಪ್ ಕಟ್ಟೊಂದು ಎಂಕುಲ್ ದಾದ ಒಂಜಿ ಪರ್ಫಾರ್ಮೆನ್ಸ್ ಮನ್ಪೊಡು ಬರ್ಪೇರು ಆಂಡ ಅಕ್ಲಿ ಮಲ್ಲ ಒಂಜಿ ಕೊರತೆ ದಾದ ಪಿನ್ ಪಂಡ ಅಕ್ಲಿಗೆ ಸ್ಕ್ರಿಪ್ಟ್ದ ಕೊರತೆ ಬೊಕ್ಕ ನಾಲೆಜ್ದ ಕೊರತೆ ಎಂಕುಲು ವೇದಿಕೆಗೆ ಬರೋಡು ಬೊಕ್ಕ ತೆಲಿಪವಡು ಈ ತೆಲಿಪನಾಗ ಇಂಕುಲು ಅವಲ್ಪ ಉಂಡತೆ ಈ ಬೇತೆ ಬೇತೆ ಟೀಮ್ದ ಐತೆ ಈ ನೆಟ್ಟು ತೂನಾಗ ಐತೆ ಕೆಲವು ಡೈಲಾಗ್ಲು ಅವು ಓಲಾ ಕೆಲವು ಐದು ದೆತ್ತದು ತೋಜಿದ ಪಂಡ ಅವೇ ಕತೆಗಳು ಕಂಡನಿ ಬೊಡದಿ ಆತನ ಲವ್ವರ್ಸ್ನಕ್ಲು ಅಕ್ಲು ಪಾತೇರ್ನಾಗ ಅವು ತೀರಾ ಒಂಜಿ ಅಶ್ಲೀಲವಾಯಿನ ಪದಕ್ಲೇನು ಪನ್ನಡ ಮಾತ್ರ ಜೋಕ್ ಹಾಪುಣು ಬಂದ ಅಕ್ಲು ಬೊಕ್ಕ ಕಂಡನಿ ಬೊಡಿದ ನಡುಟು ಎರೋ ಕುಡಿಯೋರೆ ನಡುಟು ಆಯನ ಒಂದು ಮನ್ಪುನ ಆಯ್ಕೆ ಸಂಬಂಧ ಕಲ್ಪಿಸವನ ಇಂಚಿನ ಮಾತ ಮಸ್ತ್ ಅವು ಪಂಡ ಬೇತಾಲ ತಿಕ್ಕಿಚಿಂದ ನಾನು ಅಂಚನೇನು ಬಂತದ ಅಂಡ್ಲ ಇಂಕುಲು ಕಾಮಿಡಿ ಮಲ್ಪುವ ಅಂತ ಪನ್ಪಿನ ತೀರಾ ಒಂಥರ ಒಂಜಿ ಒಂಜಿ ಮಟ್ಟಗ ಒಂಜಿ ಕೀಳು ಮಟ್ಟದ ಒಂಜಿ ಒಂದು ಪನೋಲಿ ಪರ್ಫಾರ್ಮೆನ್ಸ್ ಅಂತ ಪನೋಲಿ ಪಂಡ ಆಕಲ ಟ್ಯಾಲೆಂಟ್ನು ಬೊಕ್ಕ ಆಕಲ್ನ ಒಂಜಿ ಆತ್ ಎಂಕುಲಿಗೆ ಇಂಚಿನ ದಾಲ ಮಲ್ಪೋಡು ಪನ್ಪುನ ಇಂಚಿನ ಉತ್ಸುಕತೆ ಉಂಡತಿ ಅವಿತ ಬಗ್ಗೆ ದಾಲ ಪನ್ಪುಜಿ ಆಂಡ ಅಕ್ಲಿಗೆ ಸ್ಕ್ರಿಪ್ಟ್ ತಿಕ್ಕುಜಿ ಅಕ್ಲೆ ಪನ್ಪುನ ಅಕುಲು ತಿಕ್ಕುಜೇರು ಅವನಿ ಕೊರತೆ ಪುಂಡು ಆಂಡ ಅಕುಲು ಇಂಕು ದಾದಾನ ಪರ್ಫಾರ್ಮೆನ್ಸ್ ಮನ್ಪೋಡು ಒಂದು ಬೈದರತೆ ಅವನು ಎಂಕ್ಲೆ ನಾನು ಅಪ್ರಿಸಿಯೇಷನ್ ಮನ್ಪೆ ಆಂಡ ಅಕ್ಲು ಇಂಚಿನ ಪ್ರಯೋಗ ಮಂತೇರು ಆ ಶಬ್ದಲು ಬಕ್ಕ ಸ್ಕ್ರಿಪ್ಟ್ ಅನಗತ್ಯವಾದ ಬಳಕೆ ಮಂತೇನೆ ಕೆಲವು ಶಬ್ದಲು ಮತ ಅವೇನು ಬಹುಶಃ ಗೊತ್ತಿಜ್ಜಿ ಇಂಕ ನಮಕ್ಕಿಂತ ಚಾನಲ್ಡ್ ಅವೇನು ಮಾತ ಪಾಡ್ರೆ ಆತಿಜ್ಜಿ ನಮ್ಮ ಒಂತೇನು ಮಾತ ಪಾಡ್ದ ಕೆಲವು ಕಟ್ಟಲ ಮಂತದ ಇಟ್ಟು ಬಟ್ ಅನಿವಾರ್ಯವಾದ ಅಕ್ಲ ಪರ್ಫಾರ್ಮೆನ್ಸ್ ನಕ್ಲೆ ತೊಚ್ಪೌಡು ದಿವೋಡ ಏನು ಕಾರಣ ಪಡೆದು ಅವಳು ಮೂಲು ಪ್ರದರ್ಶನ ಆಗ್ತಾನೆ ಎನ್ನ ಮಟ್ಟಿಗೆ ಬಜಿ ಅತ್ಯಂತ ಕಳಪೆ ಪ್ರದರ್ಶನ ಉಂಟು ಆಂಡ ಫ್ಲೆಡ್ಡೆ ಪ್ರತಿಭೆ ಮಸ್ತ್ ಅವಕಾಶ ಉಂಟು ಅವೇನಕ್ಕಲು ಇಂಚಿನ ಸ್ಕ್ರಿಪ್ಟ್ ಅಂತಂದ್ರೆ ಬೇತೆ ಸ್ಕ್ರಿಪ್ಟ್ ಮಲ್ತೊಂದು ಪೋಯರೆ ಸಾಧ್ಯ ಉಂಟು ಪನ್ಪೆ ಓಕೆ ಸೊ ಏನಲ್ಲಿ ಎಡ್ಡೆ ಒಂಜಿ ಗೈಡೆನ್ಸ್ ಹಾಕ್ಲಿಕ್ಕೆ ಬೋರ್ಡು ಟೀಮ್ಗೆ ಒಂಜಿ ಡಿರೆಕ್ಷನ್ ಮಲ್ಪನ ಸ್ಕ್ರಿಪ್ಟ್ ಮಲ್ಪನ ಸೊ ದ್ಯಾಟ್ ಆ ಕಲಾವಿದರು ನನ್ನ ಮಿತ್ತು ಬರುವೇರು ಪನ್ಪನ ಪಾತೆರೆ ಪನಲ್ಲ ಓಕೆ ಸರ್ ಡೆಫಿನೆಟ್ಲಿ ಸೊ ವೆಲ್ ಕಮಿಂಗ್ ಬ್ಯಾಕ್ ಟು ಶಶಿ ಸರ್ ಇರ್ದಾದ ಪನ್ಪಾರ್ ಗೌಜಿ ಗಮ್ಮತ್ ಕಲಾ ತಂಡ ಗೌಜಿ ಗಮ್ಮತ್ ತಂಡದ ಆರ್ಟಿಸ್ಟ್ನಕ್ಲು ಎಡ್ಡೋಲಿ ಅಕ್ಲೆಗೆ ಒಂಜಿ ಪ್ರತಿಭೆ ಉಂಡು ಆಂಡ ಆ ವಿಷಯಕ್ಕೆ ತೆಲಿಪೌಡು ಆ ವಿಷಯಕ್ಕೆ ತೆಲಿಪಾರೆ ಬಲ್ಲಿ ಆ ವಿಷಯ ಪಂಡಂಡ ತೆಲಿಕೆದ ಒಂಜಿ ಒಂದೆಟ್ಟುಪ್ಪುಂಡು ಅತನ ಹಾಸ್ಯ ಬೊಕ ಅಪಹಾಸ್ಯದ ಆಪಲ್ ಪನ್ಪಂಚನೆ ಅವೇನೊಂಜಿ ಅರ್ಥ ಮಲ್ತಂದು ಎಡ್ಡೆ ಒಂಜಿ ಸ್ಕ್ರಿಪ್ಟ್ ಪತ್ತಂದು ನನೊಂಜಿ ಆತ ತಯಾರಿ ಮಲ್ತಂದು ಪೂರ್ವ ಸಿದ್ಧತೆ ಮಲ್ತಂದು ಬತ್ತಂದು ಮಕ್ಕಳಿಗೆ ಅವಕಾಶ ಉಂಟು ಸೊ ಅಂಚ ಅದು ಒಂತ ಡಿಸಪಾಯಿಂಟ್ಮೆಂಟ್ ತೋಜುನ್ ಜಡ್ಜಸ್ ನಕ್ಲ ಮೋನೆಡ್ ಬಿಕಾಸ್ ಆಫ್ ದ ಲೋ ಬೆಲ್ಟ್ ಕಾಮಿಡಿ ಯಾದುಪ್ಪು ಮಾತೆರ್ಲ ಒಂಜಿ ಗಮನ ಉಂಟು ದಿವೋಡ ನೆಂಚಿನ ಪನ್ನಾಗ ಒಂದು ಟಿವಿಡ್ ಬರ್ಪುಂಡು ಟಿವಿಡ್ ಪನ್ನಾಗ ಇಲ್ಲದಕ್ಲು ಮಾತೆರ್ಲ ಒಟ್ಟಿಕುಲು ಒಂದು ತೂಪು ನಂಚಿನ ಒಂಜಿ ಕಾಮಿಡಿ ಮನರಂಜನೆ ಒಪ್ಪನ ಪಂಡ ಕಾಮಿಡಿ ಪ್ರೀಮಿಯರ್ ಲೀಗ್ದ ಪ್ರೋಗ್ರಾಮ್ ಉಂಡು ಒಟ್ಟಿಕುಲು ಒಂದು ತೂಕ ಮಾತೆರ್ಲ ಒಟ್ಟಿಗೆ ಕುಲ್ಲೊಂದು ತೆಲಿಪುಗ ಬನ್ಪು ನಂಚಿನ ಉದ್ದೇಶಡು ಪಪ್ಪ ಅಮ್ಮ ಜೋಕುಲು ಪ್ರಾಯದಕ್ಕಲು ಪೂರೆಲ್ಲ ಒಟ್ಟಿಕುಲೊಂದು ತೂಪು ನಂಚಿನ ಈ ಸಂದರ್ಭಡು ಈ ಬಿಲೋ ದಿ ಬೆಲ್ಟ್ ಕಾಮಿಡಿ ಆವಡು ಅತನ ಅಪಹಾಸ್ಯಗೆ ಮಸ್ತ್ ಅಶ್ಲೀಲಗೆ ಒತ್ತು ಕೊರ್ಪು ನಂಚಿನ ಕಾಮಿಡಿ ಬತ್ತಿ ಕೂಡಲೇ ಅಲ್ಪ ಒರಿಯವರಿಗೆ ಮುಜುಗರ ಆಪುಡು ಅವಾಗ ಚಾನಲ್ ಚೇಂಜ್ ಮಾಡ್ಪೇರು ಅತ್ತಂದಾಂಡ ಇಡೀ ತುಳುನಾಡದ ಸಂಸ್ಕೃತಿಗೆ ಆತನ ಚಾನಲ್ಗೆ ನೆರ್ರೆ ಸ್ಟಾರ್ಟ್ ಅಂಚ ನಡೆದವರ నేను ಮಾತೊಂಜಿ ಗಮನ ನಡೆದಿದ್ದು ಕಾಮಿಡಿನ ಒಂಜಿ ಎಡ್ಡೆ ರೀತಿದ ಪ್ರಸ್ತುತ ಮಲ್ಪಡು ಬಂದು ಎಂಕ್ಲೊಂಜಿ ಆಶಯ below the belt comedy at okay so please note it down so bari the tips nama judges courier and aita result la dada punun pandere anchina comedies maltuna so apart from that best comedies are entertain so next the team sir ಒಂದು re audition call by the anchina onji team pand already ಅವರ performance ಕೊಡ್ತಾರೆ so ನಿಖಿಲ್ ಹಾಕ್ಲೆ ಒಂಜಿ ನನೊಂಜಿ ಅವಕಾಶ ಕೊಡ್ತಾರೆ so ಪಿರೋರ ತೂಕ ಹಾಕ್ಲ ಜಡ್ಜ್ ಐದೊಕ್ಕ ಜಡ್ಜ್ಮೆಂಟ್ ಕೊರ್ಕಾನ್ so ತೃಪ್ತಿ ಕಲಾವಿದರು ಸರ್ ಓಕೆ ಸೊ ತೃಪ್ತಿ ಕಲಾವಿದರು ಕೂಡ್ಲ ಸೊ ಮೊಕ್ಲನ ರೀ ಆಡಿಷನ್ ಒಂಜಿ ಪರ್ಫಾರ್ಮೆನ್ಸ್ ತೂದ್ ಬರ್ಕ ಹಲೋ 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 ಪಲ್ಲೆ ಪಲ್ಲೆ ಅಣ್ಣ ಪಲ್ಲೆ నువ్వు క్యాటరింగ్ వల్ల వాటర్ ఉండు పల్లె అర్జెంట్ ఏంజినా 4 బదనే నాలుగు పదనే రట్టు కట్ట బసలే రెడగడ బసలే బకారి అవా
ಅರೆ ಅರಿಯೋ ಓ ಅರಿಯೋ ಅವು ಸುಮಲತಾ ಓ ಸುಮಲತಾ ಬಾಸುಮತಿ ಬಾಸುಮತಿ ಓಲಾಡು ಯಾರಿ ಅವ ಬೇತೆ ಅರ್ಜೆಂಟ್ ವಾಡುಂಡು ಬೇಗ ಅದೇ ಇದೆ ಐತೆ 3,000 ಆಪುಂಡು ದುಂಬುದ 6,000 ಪೆಂಡಿಂಗ್ ಉಂಡು ಹಲೋ ದುಂಬುದ 6,000 ಪೆಂಡಿಂಗ್ ಉಂಡಿ ಹಲೋ ದುಂಬುದ 6,000 ಪೆಂಡಿಂಗ್ ಉಂಡಿ ಯಾಪ ಬರ್ಬರಿ ಹಲೋ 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 ಕೇಳಿದಿ ವರ್ಷ ತೆಡಿಲೆ ಹಲೋ ನೀವು ಮಾಡಿರೋ ಚಂದಾದಾರರು ತೆಡಿಲಲ್ಲಿ ಬ್ಯುಸಿಯಾಗಿದ್ದಾರೆ ದನಿ ಓ ಆ ಧನ್ಯಾವು ಈ ಸಣಿಯತ್ತು ಯಾಪ ದೊಪ್ಪೆರೆ ಓವೇನೆ ಬಂದಿರ ಮತ್ತ ಸಿಕ್ಕದಾದ ದಣಿ ಈರು ಬಗ್ಗೆ ಹೆಚ್ಚು ಸಾವುಬಾರೆ ನಿನ್ನ ಕೋಲ ಒಂದು ದನಿ ಓ ಈರಲ್ಪ ಜಾರದಿಯರ ಪಂತರತ ಯಾ ಮಾತ ಜಾರದೀತೆ ತಾದಿನಿ ಅವಂದು ಕ್ಯಾಬಿಜದ ಚೋಳಿ ಕ್ಯಾಬಿಜಿದ ಚೋಲಿನ ಜಾರಂಡ ಐಟದ ಆದುಂಡು ಅವೇ ದನಿ ಯಾನ್ ಜಾರಯ್ಯ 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 ಆ. ಇಂಕ ದಾಳ ತಿಕ್ಕಿಜಿ ಐಟ ದಾಳ ತಿಕ್ಕುಜಿ ನಾಡಲ ತಿಕ್ಕುಜಿ ಅವು ಸೇಯದು ಉಂದಿನ ಓ ಇಂದು ಪಸತ್ತಿ ದನಿ ದಾದಾ ಕೈ ಐ ಕೈ ಕೈ ಆ ಬಕ ಉಂದ್ರಟ ಇಂಜ ಬಯ್ಯ ಅವ ಕಣ ಅವು ಕೈ ಎತ್ತು ಬಕ ಅವು ಟೈ ಚಿಕ್ಕ ಎಂಚಿನ ಒತ್ತೆ ನಿನ್ನ ಕೋಲ ಮಾರಾಯ ദനി ഓ ഇത് അതെ കൊത്തിനി ആ. നീ എന്നെ പാൻറ് ഇതായി പാടുന്നുണ്ടാ നീര് ഓನು എന്നെ പാൻറ് പാടും നീ റൈസ് ആവണം മോളു ಪ್ಯಾಂಟ್ ತಿಕ್ಕಿಜಿ ಬರ್ಸಗ ಪ್ಯಾಂಟ್ ನುಂಗುಡ അയ്യോ ಕೆತ್ತಿನ ಪಾಡ್ನಲ್ಲ സത്യം അൻപതിനി വായി പൊള്ളു തോന്നി വരും ಅಂದಾನೆ ನಿನ್ನ ಅಂಗಿ ಮಾತ್ರ ಕಪ್ಪು ಅವ ഓ ಕಪ್ಪು ಮಾಡ್ತೀನಿ ಅಂಗಿ ಕುರಿ ಹತ್ತನು കപ്പു ಕಪ್ಪು ಅಂಗಿ ನಿನ್ನ ഈ പോലെ തന്നെ ഈര് കന്നഡക്കതി ഇത് റൈസ് ആവണം ഈര് കന്നഡക്കതി പുള്ളിക്കെത്താ പൊല്ലിക്കാ ಹಾ ನಿನ್ನ ಬೊಲ್ದುಂಡು ചിക്ക് ധനി ಓ അവയ ധനി ആ? അവയ ഈര ബൊറൊന്നുല്ലേ ഗുണ്ടു ഗുണ്ടുല്ലേ അവ ബൊണ്ടു. അവ പൊള്ളുള്ള എട്ടേ പോടാ ഐ സൈറ്റ് മാറി ಅಮ್ಮೆ ಅಮ್ಮನೆ ಆಟಸ್ ആ ಅಮ್ಮನೆ ಆಟಸ್ അമ്മേ അമേരിക്ക അഡ്രസ് ഇജ്ജ മാമൂലോ മുലു ധനിനെ മാത്രം എപ്പോണു ಧನಿಯೊಲೆ ധനി അല്ല ധനി കുളു വന്നിനവാ ದಾದೆಯ ಅಮ್ಮನೆ ಆಟಸ್ ಓ ಅಮ್ಮನೆ ಆಟಸ್ ಅಮೇರ ಕ್ಯಾಟ್ರಸ್ ಅಂತ ಇದ್ದೆ ಸಾವು ಒಯ್ದಿನ ಆಟಸ್ ಓ ಆಟಸ್ ಆಟಸ್ ಆ ಅಮೇರ ಕ್ಯಾಟ್ರಸ್ ಹತ್ತು ಮಾರಾಯವ್ ಕಮ್ಮಿನ ಕ್ಯಾಟ್ರ ಧನಿಯೊಲೆ ಓ ಧನಿಯೊಲೆ ದಾನಿ ಸೈದಿರು ದಾದೆ ಧನಿ ಸೈದೆ ಹೇಗೆ ಐಕ್ ಮೌನ ಪ್ರಾರ್ಥನೆ ಏನ್ ನಿನ್ನ ಅಮ್ಮೆ ದನಿ ಸೈದಿನಿ ದನಿ ಜೀವ ಪೆಜ್ಜ ಮೂಲು ಯಾರತ್ತ ದನಿ ಧನಿಯ ಆ. ಧನಿ ಮಂಜಿಮೆ ಮಂಜಿಮೆ 27ಕ್ಕೆ ಮಂಜಿಮೆ 27 ತಾರೀಕು ಟೌನ್ ಹಾಲ್ ಮದುವೆ ಇನ್ನೂ ತಿಂಗಳು 27ಕ್ಕೆ ಇರುವತ್ತೆಲ್ಲ ಟೌನ್ ಹಾಲ್ ಮದ್ವೆ ಹತ್ತು ಅಂತ ಓಟು ಏತೆ ಹತ್ತು ಕಟ್ಟಿ ಸಾರ ಕಣ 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 ಧನಿ ಇದೇ ಅಲ್ಲಿಗೆ ಧನಿ ಮಂಡ್ಯ ಸರಿ ಜಾಂದ ದಾದಾ. ಇರತ್ತೇಲಿಗೆ ಚಂದ್ರಗ್ರಹಣ ಮದುವೆ ಆಪುಡ ವಾಗ್ರಾಣಲಾಡಿ ನಂಕು ಮಾಡ್ರ ತಿಕ್ಕನೆ ಯಾವ್ಜಾ ನಗರಾಣ ಸರಿ ಇಪ್ಪು ಬುಕ್ ಗನ ವಾರ್ಡ್ ಲಿಸ್ಟ್ ಗನ ಧನಿ ವಾರ್ಡ್ ನೋಡ್ತೇನೆ ಅಲ್ಲಿ ಹೋಗೋಣ ನೋಡ್ತೇನೆ ರೆಡಿ ರೆಡಿ ಹಾಂ ಹಾಂ ಯಾವ ಹಾಂ ಯೋಜನೆ ಹಾಂ ಯೋಜನೆ ಹಾಂ ಯೋಜನೆ ಧನಿ ನಾನು ಓ ನಾನು ಇದಾದ ಜಿಯ ಬೋಲೂರ ದೇರ್ಬೆ ಯಾರ್ ಧನಿ ನಿನ್ನೆಂಚಿ ಸಾವ್ದ ವೇಸ ಮಾರೆ ಅವಾಗ ಇದಿರ್ನಿ ಧನಿ ಓ ಇದಿರ್ನಿ ಕಟ್ಟದಾನೆ ಸನಿಯ ಅವಾಗ ಇದ್ದುರುಂಡು ನೀವು ಚಾಟಿಂಗ್ ಮಾಡ್ಬೋದು ಕ್ಯಾಟ್ರಿ ಮಲ್ಬಿಡು ಕುಲು ಕುಲು ವಾಟರ್ ಲಿಸ್ಟ್ ಬರೀ ಇಡ್ತಾ ಒಂದ್ಲಿ ಧನಿ ಐಟಮ್ ಅಲ್ಲ ಐಟಮ್ ಏನು ಮಾಡ್ತಾ ಐಟಮ್ ಕೋರಿಡು ಕೋರಿಡು ಕೋರಿ ಸುಕ್ಕ ಕೋರಿ ಚಿಲ್ಲಿ ಕೋರಿ ಪೆಪ್ಪರ್ ಕೋಲಿ ತಮ್ದು ತಂದೂರಿ ಹಾಂ ಅವೇ ಓ ತಂಬೂರಿ ಅನ್ನ ಒಂದು ಮದ್ಮೆ ದತ್ತ ಆರ್ಕೆಸ್ಟ್ರಾ ದತ್ತ ಮದ್ಮೆದ ಬಗ ತಂಬೂರಿದೆ ಏ ಬಂದ ತಂಬೂರಿ ಹಾ ಹಾ ತಂದೂರಿ ಹೌದು ಧನಿ ಹೋಗಿ
ತಂಬೂರಿ ಮೂಲ್ ಪನ್ಲೆ ಬರೀ ಸಾರಿ ತಂದೂರಿ ತಂಬೂರಿ ತಂಬೂರಿ ಅದ ತಂಬೂರಿ ತಂಬೂರಿ ಬರೆಸ್ಟ್ ಮಗನಾಜೆ ಕೌ ಏನು ಬಂದೆ ಏನು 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 ಏಡು ಅವು ಹೆಂಗೆ ಏಡು ಮನೆ ಉಸುರು ಕೆಪ್ಪು ದಿಪ್ಪತ್ತೇನು ಹೊರ ಬಂಡೆ ಮದ್ಮೆ ಈ ತಿಂಗಳು ಇತ್ತೆ ಬರೋದಲ್ಲ ಮೇನ್ ಯಾನ್ ದಿವಸ ಮುಸುಂಟು ಏನು ಏನು ಮಟನ್ ಏನು ಮಟ್ಟ ಮಟನ್ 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 ಅವು ಅವು ಅವನು ಏನು ಎಂಜಿನೊನ್ನು ಏನು ಎಂಜಿನೊನ್ನು ಏಡು ರಡ್ಡನೇ ಎರಡು ಎಂಜಿ ಬಕೈತ ಐಟಮ್ ಏಡು ಒಂದು ಮಟನ್ ಮಟನ್ ಸುಕ್ಕ ಮಟನ್ ಪೆಪ್ಪರ್ ಮಟನ್ ಕುರ್ಮಾ ಮಟನ್ ಕುರ್ಮಂಡು ಹಂಗೆ ಅವು ಯಾವ ಅವು ಯಾವ ಓ ಉಮ್ಮ ಅವು ಯಾವ ಈತ ಮಟನ್ ಉಮ್ಮ ಐಕ ಕೊರ್ನಿ ಉಮ್ಮ ಈ ಹೊನ್ನ ಈ ಹೊನ್ನ ಅವು ಮಟನ್ ಉಮ್ಮ ಅವು ಮಟನ್ ಕುರ್ಮಾ ಆಯ್ನ ಬಲ್ಲ ಬಯ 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 ಮಟನ್ ಕುರ್ಮಾ ಮಟನ್ ಕುರ್ಮಾ ಮಟನ್ ಉಮ್ಮತ್ತುಮೆ ಕುರ್ಮಾ ಕುರ್ಮಾ ಆಯ್ನ ಕರ್ಮ ಮಗ ಮಗನದೆ ಮಗ ಒಂಜಿ ಇಸ್ವನ್ ಇಸ್ವನ್ ಒಂಜಿ ವಿಕ್ಸ್ ಉಪ್ಪಿದಾಯ್ ವಿಕ್ಸ್ ಕಡಪಿ ಇತ್ತೆ ಕರೆ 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 ಇತ್ತೆರಡು ಸ್ಪಾಟ್ ಕೊರ್ಪುಣ್ಣಮ್ಮ ಸ್ಮೆಲ್ ಬರೆಯ ಸಾವು ಕಂಡ ಬಟ್ಟ ಸ್ಮೆಲ್ ಅತ್ತ ಎನ್ನ ಬೂರ್ನು ಮೊಬೈಲ್ ಫೋನಿನ ವಿಕ್ಸ್ ಈತ ಬನ್ನಿ ತರಬೇಣೆ ಅಂದು ಹೌದಾ ತರಬೇಣೆಗೆ ವಿಕ್ಸ್ ഞാൻ വിഷ്ണു ಪಕ್ಕ വിഷ്ണു അല്ല മീൻ ಮೀನು ആ ഇങ്ങനെ എനിക്ക് സാവിയ ఆయన నాలుగు తిరిలాకదండి ಫಿಶ್ ಫಿಶ್ ഉണ്ടാവ అయ్యాను ಫಿಶ್ಡೆ ಮುಳ್ಳುಂಡು ಮಕ್ಕಳತ್ತೆ ಐಟಮ್ ಓಕೆನು ಫಿಶ್ಡ್ ಇದು ಫಿಶ್ ಫ್ರೈ ಉಂಡು ಬಂಗುಡೆ ಫ್ರೈ ಉಂಡು ಅಂಜಲ್ ಫ್ರೈ ಉಂಡು ಮಾತ ಫ್ರೈ ಉಂಡು ತವ ಉಂಡು ತವ ಫ್ರೈ ತವ ಸ್ಪೆಷಲ್ ತವ ಅವ ಅವ ಓ ಅವ ಹೋಯ್ತಾ ಹವ ಹವ ಹತ್ತು ಮರಯ ತವ ಮಗ ಮಗ ನುಪ್ಪು ಇದ್ದ ಓ ನುಪ್ಪು ಇದ್ದ ನುಪ್ಪು ಗೋಧಿದ ಒಂದ ನುಪ್ಪುನ ಗೋಧಿದ ಪಸತ್ತು ನುಪ್ಪು ಅವ ಅವ ಓಲಿ ನಮ್ಮೋಳು ಗೋಬಿದವರೇ ಓ ಸಂತೆ ಗೋಬಿ ಎತ್ತು ಅರಿ ನುಪ್ಪು ಅರಿತ ಅಣ್ಣ ಅವು ಮಕ್ಕ ಅವು ಅದು ನದಿ ಮಕ್ಕ ಒಂದು ಸ್ವೀಟ್ ಒಂದು ಸ್ವೀಟ್ ಸ್ವೀಟ್ ಒಂದು ಸ್ವೀಟ್ ಬೀಡಾವ ಹೌದು ಆ ಸ್ವೀಟ್ ಸ್ವೀಟ್ ಒಂದು ಚಟ್ಟ ಮಡೆ ಉಂಡು ಲಡ್ಡು ಉಂಡು ಇದು ಅಂಬಡೆ ಕೆಲವರು ಕೆಲವು ಸ್ವೀಟ್ ಉಂಡು ಇನ್ನು ಸಾವತ್ತಿ ಮದಿಮೆ ಮತ್ತೆ ಮದಿಮೆ ಸ್ವೀಟ್ ನೀವು ಒಂದು ಮಾಡಿದ್ರೆ ಒಂದು 500 ಸೀರೆ ಕೊಟ್ಟು ಬಾಕಿ ಪೂರ ವೈಪುಲಿ ಬೇಂಗ್ಲಿಗೆ ಅಲಕ್ಕ ಪೆಟ್ಟು ತಿನ್ಬೋಣ ಅಂತ ಜಿಲ್ಲೆ ಮಾರ 500 ಜಂತ ಸೀರೆ ಹೋಯ್ತರ ಪೊಂಜಕ್ಲು ಬರ್ತದ ಮುಸುಟ್ಟುಗೋದು ಇವಾರ ಯಾಣೋ ಇಪ್ಪಯೆ ಯಾವ ಇಪ್ಪಯೆ ಪಕ್ಕ ಸೀರೆ 500 ಜಂತ ಸೀರೆ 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 ಪಾಣು ಮಾರಿ ಓ ಸೀರೆ ಅವು ಅವು ಮಂದಿಲ್ಲ ಅದೇ ಬಾಕಿ ಪೂರ ವೈಪುಲಿ ಒಂತ ಮಲ್ಪಲೆ ಪೂರ ಪಟ್ಲಿ ಪೂರ ಎಲ್ಲ ಪಟ್ಟೋಡು ಮಕ್ಕ ನಾಕೆ ಮಕ್ಕಂತ ತಲಕಾಯಿ ಹಾಕಲಿ ಬರ್ಪೇನೆ ಅಕ್ಲೆ ಒಂದು ಪೊನ್ನೆ ಹಾಕಲಿ ಗೋಪಿ ಅವು ಬಾರಿ ಕಷ್ಟ ಅವನು ಪೊನ್ನುಳೆಗೆ ಒರಿಯನೆ ಗೋಪಿ ಎಂಕ್ಲ ಅರ್ಧ ನಿಜ ಪಾಲ್ಗಟ್ಟಿಗೆ ಅವೇ ಗೋಪಿ ಅಣ್ಣ ತಲಕಾಯಿ ತಲಕಾಯಿ ಹಾಕಲಿ ತಲಕಾಯಿ ಗೋಪಿ ಬೇಗ ಯಾನ್ ಮುಸುಟ್ಟು ಗುದಿ ಪಾವ ತೆಗೆದೇನಿ ಹೊರ ಮಾತ್ಮೆ ಟೌನ್ ವಾಲ್ಡ್ ಬಂದು ಇತ್ತೆ ತಲಕಾವೇರಿಗೆ ತಲಕಾವೇರಿ ನಮ್ಮೆ ಒಳ್ಳೆ ಅಂತ ತಲಕಾವೇರಿ ಮಾರಾಯ ಅಯ್ಯೋ ಟೌನ್ ಪಕ್ಕ ತಲಕಾವೇರಿ ಅಂತಿನ ತಲಕಾಯಿ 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 ತರಕಾರಿ ವೆಜ್ಜಿ ವೆಜ್ಜಿ ತರಕಾರಿಗೆ ಅಂತಿನ ಹಾಗೆ ಗೋಪಿ ಅಯ್ಯೋ
ತರಕಾರಿಗೆ ಗೋಪಿ ನೆಂಚಿನ ಪಾಲು ಕಟ್ಟುನು ಅತ್ತಿ ಅಕ್ಕೆ ಕೋವಿ ಬುಚ್ಚಿನ ಅಕ್ಕೆ ಗೋಪಿ ಅತ್ತು ಗೋಬಿ ಗೋಬಿ ಮಂಚೂರಿ. ಗೋಬಿ ಬರಲ್ಲ ಅವು ಪನ್ನ ಕೊಂಚ ಸ್ಲಿಪ್ ಅವನು ಓ. ಸ್ಲಿಪ್ ಅವನು ಬಾಗ ಕಾಯ್ತು ನೀ ಪನ್ನ ಕತ್ತೆ ಎಕಡ್ದು ಸ್ಲಿಪ್ಪೆ ಆತೀನಿ ಪಕ್ಕ ಇಂಜಿನ ಪಕ್ಕ ಒಂದು ಪೆಸ್ನಲಾದು ಒಂದು ಪುಸನಲಾದು ಆಯ್ತು ಪುರ್ಸಲ್ಲ ಲಾಡ ಎಂಕಲ್ಲ ನಾಲು ಲಾಡಿಜ್ಜ ಪುರ್ಸಲ್ಲ ಲಾಡ ಅವು ಸ್ಪೋರ್ಟ್ಸ್ ಸಲಾಡ್ ಮರ್ಲ ದೇ ಆಯ್ ಮರ್ಲೇನೆ ಓ ಮರ್ಲ ಇಡದೆ ಬೈದಿನಿ ಬಾಸ ಕಟ್ಟಿದ್ದೇನೆ ಈ ಎರಡು ಗೇಮ್ ಇಡೆ ಬೈದಿನಿ ಮರ್ಲ ಮರ್ಲಿ ಬೇ ಮರ್ಲೇ ಮಲ್ಲ ಎಂಚಣ್ಣ ಬೇ ಉಂಟತಿ ಬೇಗ ಮದಿಮೆ ಅವಡು ಬಂದು ಬಾರಿ ಆಸೆ ಎತ್ತನು ಅಂಚ ಬೇಗ ಮೇನ ಮದಿಮೆದ ಮಂಟಪದ ಅಲ್ಪ ಮೇನ ಪೊಣ್ಣು ಕೈ ಕೊರ್ದು ಬಲ್ತಲ್ ಬೇ ತಾನ ನೊಟ್ಟು ಅವೇ ಮಂಡೆ ಬೆಚ್ಚಡಿ ಮೇ ಇಂಚಾತಿನಿ ಇತ್ತಿನ ಅಲ್ಪ ಬತ್ತದು ಒನಸಿಗೆ ಏತ್ ರೇಟ್ ಏತ್ ಐಟಮ್ ಏತ್ ರೇಟ್ ಅಂತ ಪುರ ಕೇನ್ನಿಯಂಬಿ ಈ ಬಲಗೆ ವಾಸ ಕಟ್ಟಿದ್ದೇನೆ ಬಲ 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 ಆಯ್ ಮರ್ಲಿ ಇರನಿ ಹೊಕ್ಕಡಿ ನಮ್ಮನ್ನು ಪಿರ್ಚಿಕಟ್ಟೇನೆ ಅಥವಾ ಅಯ್ಯ ಲಾಸ್ಟಿಗೆ ಕೇನಾಗರೆ ಅಂದಾಜು ಮಲ್ತೆ ಹಂಟಿದನಿ ಪುರ್ಸರ ಲಾಡಿ ಕೇನಾಗರೆ ಅಂದಾಜು ಮಲ್ತೆ ಎಂದು ಲಾಡಡಿ ಸುಧಾರು ಎಂದು ಹತ್ತಿದನಿ ಹಾಂಡಲ ಪಾಪ ಆತ ದಾಯೆ ಪಾಪ ಆತ ಪಾಪ ಅಂದು ಬೇಲೆ ಸಮಾಲೋಚನೆ ಬಿಡತ್ತು ಮೇಲೆ ಅಪ್ಪೆ ಮನಕ್ಲ ಆಲೋಚನೆ ಮಲ್ಪಡುದು ಬೇ ಪಾಪ ಅಂದಿದೆ. ಮತ್ತೆ ಮಲ್ಪಡುದು ಆಲೋಚನೆ ಮಲ್ಪುಜೇರಿ ಆನಾಗಲ್ಲ ಪೊನ್ನಾಗಲ್ಲ ದಾದನ ಲವ್ ಉಂಡ ಅಂತ ಆಲೋಚನೆ ಮಲ್ಪುಜೇರಿ ಆಕಲ ಒಪ್ಪಿಗೆ ಇಜ್ಜಂದೆ ಆಕಲ ನನ್ನ ಮದ್ಮೆ ಮಲ್ತು ಉಡುಪೇರು ಮದ್ಮೆ ಮಲ್ತನ ದಾದಾಪುಡು ಉಮೇನ ಪರಿಸ್ಥಿತಿ ಬರ್ಪುಡಲ್ಲ ವೆಲ್ ನಮ್ಮ ರೀ ಆಡಿಷನ್ ಮಲ್ದಿನಂಚಿನ ಟೀಮ್ ತೃಪ್ತಿ ಕಲಾವಿದರ್ನ ಪರ್ಫಾರ್ಮೆನ್ಸ್ ತೂದ್ ಬತ್ತ ಕುಡ್ಲ ಸರ್ ಬಹುಶಃ ನಮ್ಮ ರೀ ಆಡಿಷನ್ ಕೊರ್ನೆಲ್ಲ ಬಾರಿ ಎಡ್ಡೆ ಐದು ನಮ್ಮ CPL ಸೀಸನ್ 1 ಅಕಲ್ ಪರ್ಫಾರ್ಮ್ ಮಲ್ದಿತ್ತೇರು ಸೊ ಸಚಿನ್ ನಗ್ಲ ಟೀಮ್ ಸೊ ಏನ್ ಚಾನ್ಸ್ ಸರ್ ರಾಮ್ ಸರ್ ಸುರುತ್ತ ಪರ್ಫಾರ್ಮೆನ್ಸ್ ಮಪ್ಪುನ ಟೈಮ್ ಸ್ಕ್ರಿಪ್ಟ್ ಬೊಕ ಕಾಮಿಡಿ ಕೆಲವು ನೆಟ್ಟು ಅಂತೆ ನಮ್ಮ ಪಂದಿತ್ತವಂತೆ ಸರಿ ಸರಿಜಿಂದತ್ತು ಒಂದು ಪರ್ಫಾರ್ಮೆನ್ಸ್ ಅಟ್ಟೆ ಮಾಡ್ತಾರೆ ಸಾಧ್ಯ ಆಗ್ಬೋದು ಬಹುಶಃ ಇತ್ತೆ ತೋನಾಗ ಆ್ಯಕ್ಚುಲಿ ಹಾಕ್ಲು ಇಂಚಿನ ಆರ್ಟಿಸ್ಟ್ ಹಾಕ್ಲು ಟ್ಯಾಲೆಂಟ್ ಇಂಚಿನ ಅವೇನಕ್ಲು ಪ್ರದರ್ಶನ ಮಾಡ್ತಾರೆ ಐಟ್ ಒಂದು 2 ಜನ ಆರ್ಟಿಸ್ಟ್ ಹಾಕ್ಲು ಅಂತ ಅಡ್ಡೆ ಪ್ರತಿಭಾನ್ವಿತಾರೆ ಹಾಕ್ಲು ಒಂದು ನಟನಾ ಕೌಶಲ್ಯ ಉಂಡಾಕ್ಲ ಅವು ಗೊತ್ತಾಗ್ಲಕ್ಲ ಮೂಲ ಸ್ಕ್ರಿಪ್ಟೆಡ್ ಕೆಲವು ಒಂತೆ ಪದಕುಲು ಕೆಲವು ಅಶ್ಲೀಲ ಪದಕುಲು ಒಂದು ಬತ್ತನ ಅಂಡಲ್ಲ ಒಂದು ಸುಧಾರ ಪೋಲಿ ನಾನು ದುಂಬಗಾಡ್ಲು ಹಾಕ್ಲು ಅಂತ ಸುಧಾರ ತಂದು ಹೋವೇನೆ ತಂಡದ ಇಂಚಿನ ಪರ್ಫಾರ್ಮೆನ್ಸ್ ಅಕ್ಲು ನಲ್ಲಂತ ಸ್ಕ್ರಿಪ್ಟ್ ಒಂದು ಹೊಸ ಕಾನ್ಸೆಪ್ಟ್ ನಾಡೊಂದು ಪೋಯಿರಂದ ಅಕ್ಲು ಪ್ರತಿಭಾನ್ವಿತರ ಅದು ಉಳ್ಳಿರಿ ವಾ ಕ್ಯಾರೆಕ್ಟರ್ ಮನ್ಪುನ ಸಾಧ್ಯತೆ ಒಪ್ಪುನಂಚಿನ ಮಕ್ಕಳು ಆಕ್ಟರ್ ನಕ್ಲು ಉಳ್ಳಿರ ಇಟ್ಟು ಸೊ ದುಂಬಾಗ ಎಡ್ಡೆ ಪ್ರದರ್ಶನ ಹಾಕ್ಲಿ ಕೊರ್ಪುನಂಚಿನ ಸಾಧ್ಯತೆ ಉಂಡು ನಿಂಗೆ ತೋಜು ಓಕೆ ಸೊ ನೆಕ್ಸ್ಟ್ ಟೀಮ್ ಎಂಚ ಪರ್ಫಾರ್ಮೆನ್ಸ್ ಸೊ ಇರ್ ಪಂಪರ್ ಲಾಸ್ಟ್ ಇರ್ದಾದ ಆಡಿಷನ್ ಮಲ್ದೇರ ಫಸ್ಟ್ ಸೊ ಐದು ರೀ ಆಡಿಷನ್ ಬೆಟರ್ ಉಂಟು ಬೆಟರ್ ಉಂಟು ಓಕೆ ಕೂಲ್ ಸರ್ ಶಶಿ ಸರ್ ಅವೇ ಈ ಟೀಮ್ ಸಚಿನ್ ದನಿನ ಪಾತ್ರ ಬಂದ್ರೆ ಸಚಿನ್ ಉಪ್ಪಳ ಅರೆ ಇಂಕು ಲಾಸ್ಟ್ ಸೀಸನ್ ನೋಟ್ ಬಂದ ಬಟ್ ಅವ್ರನ್ನ ಟೀಮ್ ಕಂಪೇನಿಯನ್ಸ್ ಲಾಸ್ಟ್ ಟೀಮ್ ಆರು ಒರಿಯೇ ಬೆನೊಂದಿತ್ತಾರೆ ಆರು ಒರಿಯೇ ಬಂಗ ಬರೊಂದಿತ್ತಾರೆ ಅವ್ರಿಗೆ ಸರಿ ಕಟ್ಟು ಜತೆ ತಿಕ್ಕಿಜಾಂಡು ಇತ್ತೆ ಮುಕ್ಲು 2 ಜನ 3 ಜನ ಉಳ್ಳರು ಇತ್ತೆ ಮುಕ್ಲ ಕಂಪನಿ ಓಕೆ ತೊಂದರೆಜ್ಜಿ ಆರು ಮಲ್ಲ ಸೊತ್ತು ಸಚಿನ್ ಒಂಜಿ ಎಡ್ಡೆ ಸೊತ್ತು ಸೊ ಅಕ್ಲು 4 ಜನ ಸೇರಿದು ನನ್ನೊಂದು ಆತ ಎಡ್ಡೆ ಕಾನ್ಸೆಪ್ಟ್ ಪ್ರಾಕ್ಟೀಸ್ ಪೂರ ಮಂತನ ಈ ಟೀಮ್ಗೆ ಎಡ್ಡೆ ಭವಿಷ್ಯ ಉಂಟು ಅದೇ ಸೊ ಒರಿತನ ಆರ್ಟಿಸ್ಟ್ ನಕ್ಲೆಗ್ ಸಚಿನ್ ಒಂತ ಇನ್ಪುಟ್ಸ್ ಮತ ಕೊರ್ದು ಅಕ್ಲೆಲ್ಲ ಸ್ಟ್ರಾಂಗ್ ಮಲ್ತು ನಿಂದಾಂಡ ಇಜಿನ ನಾಡ ಒರಿಯ ಪುಗೆಲ್ಡ್ ಪಾಡ್ದು ಆ ಟೀಮ್ ಅನ್ಕೊಂಡೋಡು ಸೊ ಅದಕ್ಕೋಸ್ಕರ ಅವು ಎಡ್ಡೆ ಆವಡ್ ನೀರು ಪನ್ಪಾರ ಅದೇ ಸರ್ ಓಕೆ ಸೊ ವೆಲ್ ನಮ್ಮ ಶಶಿ ಸರ್ಗೆಲ್ಲ ಒಂಚೂರು ತೃಪ್ತಿ ಆತನಂದು ಹೆಂಗೆ ತೋಜುನು ತೃಪ್ತಿ ಕಲಾವಿದರ್ನಕಲ್ಲ ಅದೇ ಸರ್ ತೃಪ್ತಿ ಆತ ನೀರಾಗಂತೆ ಖಂಡಿತ ಓಕೆ ಸೊ ವೆಲ್ ರೀ ಆಡಿಷನ್ ಅಕ್ಲ ಪರ್ಫಾರ್ಮೆನ್ಸ್ ಎಡ್ಡೆ ಆತನಂದು ಸರ್ ನಕುಲ್ ಪನದೊಲ್ಲರ್ ಬಟ್ ಇತ್ತನೆ ಡಿಸಿಷನ್ ದೆಪ್ಪರ ಆಬ್ಜಿ ನನೊಂಜಿ ಟೀಮ್ ದ ಪರ್ಫಾರ್ಮೆನ್ಸ್ ತೂವೋಡು ಆಡಿಷನ್ ರೌಂಡ್ ತುಳುನಾಡ ಕುಸಾಲ್ ಪನ್ಮನೊಂಜಿ ಟೀಮ್ ಎಂಟ್ರಿ ಆತನ ನಮ್ಮ CPL ಸೀಸನ್ 2 ಸಂದೀಪ್ ಡಿ ನೆತ್ತ ಕ್ಯಾಪ್ಟನ್ ಸೊ ಸುರೇಶ್ ಉಲ್ಲೇರ್ ಚೇತನ್ ಮಟ್ಟು ಉಲ್ಲೇರ್ ಪ್ರಶಾಂತ್ ಆಚಾರ್ಯ ಉಲ್ಲೇರ್ ಸೊ ಮಹೇಶ್
ಪಾಂಗಾಳ ಮ್ಯೂಸಿಕ್ ಕಂಪೋಸರ್ ಅದು ಉಲ್ಲೇರು. ಸೊ ಗೊತ್ತುಜಿ ತುಳುನಾಡ ಕುಶಲ್ ದಕಲ ಆಡಿಷನ್ ರೌಂಡ್ ಅಕ್ಲ ಪರ್ಫಾರ್ಮೆನ್ಸ್ ಎಂಚಪ್ಪುನು ಬಹುಶಃ ಪುದರ್ ಓಲ ಕೇಂದಿಜಿ ಈ ಟೀಮ್ ದ ಬಟ್ ಹೊಸಾತ್ ತೋಜುಂಡು ಸರ್. ಲೆಟ್ಸ್ ಸಿ ಆಡಿಷನ್ ಅಕ್ಲ ಎಂಚ ಪರ್ಫಾರ್ಮೆನ್ಸ್ ಮಲ್ದೇರು. ಸೊ ವೆಲ್ ಇತ್ತದ ಟೀಮ್ ಆಡಿಷನ್ ಪರ್ಫಾರ್ಮ್ ಮಲ್ಪುನ ಅಂಚಿನ ಟೀಮ್ ದಟ್ ಈಸ್ ತುಳುನಾಡ ಕುಶಲ್. ಯಾವಿಯೇ ಬೊರ್ಚಿಯೇ ಕುರ್ಚಿಯೇ ಮುಗಲ್ ಒಂಜಿ ಕಾಂಡೆ ಕಾಂಡೆ ಕರೆ ಕರೆನಿ ಒಂಜಿ ಜೆತ್ತು ಸೈರಂಡ ಉಂಡ ಆಯ ಮೋನೆ ಬುಡದಿಗ ಕಾಂಡೆ ಕಾಂಡೆ ಹಾಕೊಂದುಲ್ಲೇನ ದಾನೆ ಮಾರು ಒಂಜಿ ಜೆತ್ತು ಸೈರಿಜ್ಜಿ ಯಾನೆಂದಿನಿ ಮೋನೆ ಮೊಯ್ನಿಗೆ ಹಾಕೊಂದುಲ್ಲೆ ಬಂದು ಒಂದು ಉಲ್ಟಾ ಆತಂಡು ಮೋಹಿನಿ ಮೋನಗೆ ಹಾಕೊಂದುಲ್ಲೆ ದಾದಾಂಡು ಮೋನ ದಾದಾಂಡು ದಾದ ಪನ್ಪಿನಿ ಸುಂದರ ಎಂಕ್ ಬುಡೆದಿ ಬೋಡ್ರೆಗೆ ಬೊಡ್ಚಿ ಸುಂದರ ಬೋಡ್ರೆಗೆ ಬೊಡ್ಚಿ ಇತೆ ನಿಕ್ಕು ಬುಡಿದಿ ಬೊಡ್ಚಾ ಅಂಚಾಂಡ ಎಂಕು ಕೊರು ಮಾರಾಯ ರಡ್ಡು ಬುಡಿದಿ ಬಸ್ಸನ್ನು ಮುಖ್ಯಮಂತ್ರಿ ಆಪಿನ ಯೋಗೊಂಡ ತೂಪೆ ಮಾರ ಅವು ಕುಮಾರೆ ಈ ಸುಂದರೆ ನಿನೆ ಪುಪ್ಪಡು ಅವು ಮತ್ತ ಬುಡ್ಲ ಮಾರ ಇಸೆ ಬುಡಿದಿ ನಿಕ್ಕು ಕುಟ್ರೆ ಕಾರಣ ದಾದ ದಾಲಜ್ಜಿಯ ಯಾನಲೆ ಒಂಜಿ ಕುಟ್ಟುಗ ಪಂಡದ ಕೈ ಮಿತ್ತು ದೆರ್ದಿನಿ ಮಾತ್ರ ಬಕ ಬಕದ ಪೂರ ಆಲೆ ಸಮ್ಮ ಕೊಡ್ತೀನಿ ಸ್ವಲ್ಪ ಪೂರ ಬೂರ್ದು ನಾನೊಂದು ಗೊತ್ತು ಜಂಕ್ ಮೈಪು ಕೆಲವು ಪೊಡಿ ಆತುಂಡಾತ ಒಂಜಿ ಮೈಪು ಪೊಡಿ ಆತ್ರ ಇತ ಕೂಡ ನಾಡೊಂದುಲ್ಲ ಐಕ್ ಸೀದಾ ಇಂಚಿ ಪಾರಾಯಿನ್ ಉಳ್ಳಾಡಿ ಬಕ್ಕ ನಿನ್ನ ಬುಡಿದಿ ಹಾಕೊಡ್ಚಿಯ ಬೊಡ್ಚಿಯ ಬೊಡ್ಚಿಯ ಬನ್ನದಿತ್ತು ನೀ ಹಾಕೊಂದಿತ್ತಿನತ್ತ ಆಲೆ ಹಾಕೊಂಡಿತ್ತೀನಿ ನಿಕ್ಕ ನ್ಯೂಟನ್ನ ಗುರುತ್ವಾಕರ್ಷಣ ಪ್ರತಿಕ್ರಿಯೆ ನಿಯಮ ಗೊತ್ತುಜ್ಜ ದಾದ ಕ್ರಿಯೆಗೆ ತಕ್ಕ ಪ್ರತಿಕ್ರಿಯೆ ಆಂಡ ಮುಲ್ಪ ಆಯ್ತ ಕಂಪ್ಲೀಟ್ ಅಪೋಸಿಟ್ ಕ್ರಿಯೆಲ ಅಲ್ಲನೆ ಪ್ರತಿಕ್ರಿಯೆಲ ಅಲ್ಲನೆ ಒಂತೆ ಬರ್ತಾ ತೋಡ ನಿನ್ನ ಅಂತ್ಯಕ್ರಿಯೆ ಆತುಬೆ ಇದೇ ಹೌದಾದಿ ಕ್ರಿಯೆ ದ ಸೈರನ್ ಕೇನೊಂದುಂಡು ನಿನ್ನ ಮಾರಾಣಿ ಬತ್ತಡ ಅಂದು ಮಾರಾಯ ಇದೇ ಯಾನಿ ಅಲ್ಪ ಬತ್ತಡ ಮಿನಿನ ಉತ್ತರ ಕ್ರಿಯೆ ಮಲ್ತ ಬಾಳೆ ಅತ್ತಿ ಮೊಯ್ನಕ್ಕ ಕಂಡನಿಗೆ ನಮ್ನಿ ಏರಂಡ ಹಾಕುವರಿ ಅವಳ ಮೈಪು ಪುಡಿ ಆಮುಟ ಇದೇ ಸುಂದರಣ್ಣ ಈರೆಗೂ ಗೊತ್ತಿಜ್ಜಿ ದಾದ ಯಾವನ ಆಯ್ನಟ್ ಮೇರೆನು ಈ ತೆಟ್ಟು ಬುಡಿಯೇ ಬೇತೆ ದಕುಲ್ ಮಿನಿ ಆದಿತ್ತೊಡು ದಾದಯ ದಾದಾ ದಾದ ಮಲ್ದುವೇರಿಯ ಇರೇನು ಹೋಮ ಕುಂಡೋ ಪಾಡ್ದು ಪುನಃ ಹೋಮ ಮಲ್ದುವೇರು ಅಂಚಿನ ದಾದ ಮಲ್ತೆ ಮಾರೇ ತುಂಬೆ ಅಂಚಿನ ದಾದ ಮಲ್ತೆ ದೇಂಜ್ವಲೆ ಇದು ಮೂಲ್ ತೂಲೆ ಸುಂದರಣ್ಣ ಇನಿ ಕಾಣೆ ಎಂಕುಲು ಪೇಂಟ್ಗೆ ಪೋದಿತ್ತನ ಪೋದಿತ್ತರ ಉಂತಾಲ ಮಾರ ಇದೆ ಸಮಕಟ್ ನಾಳ ಇಲ್ಲ ಮಗುರುಜಿ ಅವ್ ಪೈಂಟ್ ಹತ್ತದೆ ಪೇಂಟೆಗತ್ತ ಪೋತೀನಿ ಅವೇ ಮೇರ್ ಪಂತಿನಿ ಪೋದಿತ್ತನ ದಾದ ಪಲ್ಲೇಸಿ అవులు ఉండేది సుందరన్న మీరు ఆ మీన్ మారునాల్డా వా సేల పాతిరుని వా చక్కన పాతిరుని అయ్యో ಅಂದು ಸುಂದರ ಪಾತೆರ್ದೆ ಏನಾಂಡು ಪಾತೆರ್ನ ತಪ್ಪಾಂಡ ದುಂಬುಡ್ ದಿಂಚಿ ಆ ನಲ್ಲಡೆಗೆ ಪೋಂದಿತ್ತಿನತ ಅಯ್ಯೋ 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 ತೂಯರೆ ಸುಂದರಣ್ಣ ತೂಯರೆ ಅಂಚಣ್ಣ ಒಂದು ದುಂಬುಡ್ ದಿಂಚಿ ಇತ್ತುಂಡು ದುಂಬುಡ್ ದಿಂಚಿ ಇಪ್ಪೆರೆಗೆ ಏನ ಕುಟುಂಬದ ದೈವ ನಂಬುದಿನ ಇಂದ ಸುಂದರ ಇತ್ತೆದ ಪೊರ್ಜೋ ನಗಲಿಗೆ ಉಂದೇ ಆಂಡು ಕಂಡನೆ ಓಲು ಪೋಯೆ ಓಲು ತೂಯೆ ಓಲು ದೀಯೆ ಉಂದು ಆಂಡು ಓಲ್ ದಿಯರೆ ಪೋತೆಯ ದೀಪಿನ ಅವತ್ತು ಮಾರಯ ಮೊಬೈಲ್ ಇತ್ತದ ಪೊರ್ಜೋಲು ಸ್ಪರ್ಶನಾಂಡಲ ಚೆಕ್ ಮಲ್ಪುಜೇರ್ ಆಂಡ ಮೊಬೈಲ್ ಅಂತೂ ಬುಡಯೇರು ಆಂಡ ಸುಂದರ ಆಂಡ ನಮಕ್ ಒಂಜಿಲ ಫಿಗರ್ ಸೆಟ್ ಅಪ್ ಜೊತೆ ಎಡ್ಡೆದ ದೇ ದಾದೆ ತಾಳೆಜ್ಜಿ ಮಾರೈದೆ ಓ ಮಾರಿ ಇಂದ ಈ ಕಂಡನ ನೀತಿ ಸಸಾರ ಮಲ್ಪುವತ ಮಾರೈದೆ ಇಂದ ಆ ಸುಂದರ ನಗಲ್ ಒಂಚೂರು ಜೋಡಿಂತುಲ ಅಗಲೊಂಜಿ ಏತ್ ಅನ್ಯೋನ್ಯತೆ ಉಲ್ಲೇರ್ತುಲ ಕಂಡನೆ ಬಂಡ ಏರು ಕನನಿ ಪಂಡ ಕುಟುಂಬದ ಮಂಡೆ ಇತ್ತಿಲಕ್ಕೆ ಕುಟುಂಬದ ಮಂಡೆ ಅಂಡ ಕಂಡನ ಏರು ಕುಟುಂಬದ ಮಂಡೆ ಇತ್ತಿಲಕ್ಕ ಆಹಾ ಕನನಿ ಕುಟುಂಬದ ಮಂಡೆ ಅಂಡ ಬೊಡಿದಿ ಕೆಕ್ಕಿಲಿತಿಲಕ ಆವೇ ಹೌದಾ ಮೋಯಿನಕ್ಕ ಕೆಕ್ಕಿಲತಿ ಮಂಡೇನ್ ಬೋಡಾಲಕ ತಿರ್ಗವನು ಒಂದು ಅವು ಪುರ ಸಯ್ಯಡ್ದೆ ಕಂಡನ ನಾತು ಸಸಾರ ಮಲ್ಪೊಡ್ಚಿ ಇಂದ ಅವೇರಿ ಅಲ್ಲಿ ದೂರೋಡ್ ಬರ್ಪಿನಿ ಅವೇರ್ ಬರ್ಪಿಲಕ್ಕ ತೋಜುಡು ಎನ್ನ ಬುಡೇದಿ ಬರ್ಪಿನ ತೋಜುಡು ಅಂದ ಕಾಂಡೆ ಪೋತೋಲು ಒಂಜಿ ಗೊಂಬೆ ಕುಣಿತ ಬಂದು ಇನ್ನು ವಿಶ್ವ ಮಹಿಳಾ ದಿನಾಚರಣೆ ಆತ ಅಂಚಾಲ್ ಬರ್ಪಿನ ಅಲ್ಲಿ ಸೆ ಪ್ರೋಗ್ರಾಮ್ ಅದು ಅಮ್ಮ ದೇವರ ಸಾಕದು ಪೋಂಡುದೆ ಅತ್ತದೆ ಮೋನಿ ಉಂದೇರ್ದೆ ನರ್ಸನ್ನ ವೇಷಧಾರಿಗ ಆಯ್ಕ ಒಂಜಿ 50 ಪೈಸೆ ಬರ್ತ ಕಡ ಬುಡ್ರ ಬಲ್ಲಿತ್ತಿನ ದಾದದ ಸುಂದು ಅವನೊಂದ್ ಸರ್ತಿ ತೀರ್ಥದ ಮಿತ್ತ ಮುಟ್ಟ ತೂಲಗೆ ಅತ್ತದೆ ತಿರ್ತಡ್ದು ಮಿತ್ತ ಮುಟ್ಟದ ಹಾಲು ಉಬ್ಬು ತಗ್ಗಿಜ್ಜತ್ತ ಟಾಪಿಡಿ ಈಸದಿ ಇತ್ಲಕೊಂಡುದೆ ದದೆ ಕಾಲಿ ತೀರ್ಥ ತೂಪಿನ ಚೂರ್ ಮಿತ್ತಲ ತೂಲಗೆ ಓ ಉಂದೇನ ಸ್ವೀಟ್ ಹಾಬಿಯಾ ಸಾರಿ ಅವೇ ಹೆಂಗುಂಡತ್ತೆ ಇರೇನು ಮಸ್ತ್
ಬತ್ತೇನೆಂಡು ಅಂದ ಅಲ್ತ ಸಂಗಡ್ ಸೀದ ಇಡೇಗೆ ಬತ್ತೀನಿ ಏನಂತ ಬೇರೆಗ ಹಾ ಎಂಕಿರೆಂತು ಅನಗುಂಡತ್ತೆ ನನ್ನ ತೂವನಗ ಇರೆಂತು ಅನಗ ನಾ ಎಗ್ಗಿದ್ದೀನಾಗಲ್ಲಕ್ಕ ತೋಚಣಿಗೆ ఆయన బుట్ల ఎత్తినని ఎనంతు అనగా ಇರೆಂತು ಅನಗ ಅತ್ತಿ ಅವು ಸೈಯಾಡ್ ಎಂಕ್ ಕೊಡಂಜ್ ಖಾನ ಬುರ್ತಿನತ್ತೆ ಹಾ కన బుర్దిని ಎಂಕ್ ಕೊಡಂಡತ್ತೆ ನಮ್ಮ ಶಾಪಿಂಗ್ ಪೋತ್ನ ಕನ್ನ ಕಟ್ಟದನ್ನ షాపింగ్ ಹಾ ಏಕ ಮೇನಿಲೀಕೆ ಬಂಗಾರ ಜರಿ ಸೀರೆ ಪುರಾಗ್ ಎತ್ತಿ ಕೊರ್ತಿನ ಕನ ಕಟ್ಟದಂಡಿಯೇ ಯಾನು ನಿಕ್ಕಿ ಗೆತ್ತು ಕೊರ್ಪಿನ ಹಾ ಸೇಮ್ ಕನ ಎಂಕ ಬುರ್ದುನ್ ದಾದಿಯವು ಯಾನಿಂಚ ನಿನಲ್ಲೇ ಸೋಪಿನ ಹಾ ಅಂಗಡಿ ಪೋಪಿನಿ ಪೋಪಿನಿ ಇಕ ಬಂಗಾರ ಮಾತ ಗೆತ್ತು ಕೊರ್ಪಿನಿ ಗತ್ ಕೊರ್ಪಿನಿ ಜರಿ ಜರಿ ಇತ್ತ ಸೀರೆ ಗೆತ್ತು ಕೊರ್ಪಿನಿ ಇಂಚ ಪ್ಯಾಕ್ ಮಲ್ಪನು ಕೌಂಟರ್ ದಡೆ ಪೋಪಿನಿ ಕೌಂಟು ದಡೆ ಪೋಪಿನಿ ಬಿಲ್ ಅಗಲು ಕೊರ್ಪಿನಿ ಕಾಸು ನಿನ್ನ ಅಮ್ಮೆ ಕೊರ್ಪಿನಿ ನಿಕ್ಕು ಜರಿ ಜರಿತ್ತ ಸೀರೆ ಗೆತ್ತು ಕೊರ್ಪಿನ ಕಾನತ್ತ ಬಗದಾಲತ್ತ ತೂಲೆ ಮೋಹನಾರು ತೂ ಒಂದು ಇಲ್ಲ ತೆಕ್ಕಡ್ದಿಂಚಿ ಬಕ್ಕ ಎಂಚಿನ ನಿಗಲ ಸಾವ್ದ ಕನನ ಕಂಡನೆ ಅವು ಗೆತ್ತುಕೊರಿಯೆ ಒಂದು ಗೆತ್ತುಕೊರಿಯೆ ಕರ್ಮದ ಕನನ ಕಂಡನಾಡ್ಲೇನ್ ಮುರ್ಕವನನೇ ಕನಾತ ನಿಗಲ್ಲ ಪುರ ಅವನ ಸತ್ಯ ಬಂಡ ಒಂಜು ವೇಳೆ ಯಾನ್ ಸೈತಂಡ ಮುಲೆಗ್ ಎನ್ನಂಚಿನ ಕಂಡಾನಿ ಸಿಕ್ಕೋಡಿಗೆ ಈತು ಪೊರ್ಲದ ಅತಿಯೇ ಏರ್ ಪನ್ನಿ ಎನ್ನ ಲೆಕ್ಕ ಈತಿ ಅನ್ಸೋದ ಕಾರಣ ನಿಂಗೆ ಯಾಪ ಯಾಪ ಸಿಕ್ಕಿರಿದ್ದೆ ಈತಿ ಪೊರ್ಲದ ಕಂಡಾನಿ ಚಾಲೆಂಜಾ ಓ ದೇವ ಚಾಲೆಂಜ್ ಒಂಜಿ ಪೊಂಜೋನಗಲ್ದ ಪಾಡ್ರೆ ಬಲ್ಲಿ ಬ್ಯಾಕ್ ಗ್ರೌಂಡ್ ಕೆಲವು ನಂಬರ್ ಇಪ್ಪುಂಡು ಸುಂದರಿ ಓ ಸುಂದರಿ ನಿನ್ನ ಕಂಡನೆ ಎಂಚೊಪ್ಪು ಹೊಡೆದೆ ಪೊಸತ್ತು ದಿಕ್ಕುನಾ ಎಂಕ ಎಂಕೊಂಡತ್ತೆ ಸುದೀಪ್ ಲಕ ಹೇರ್ ಸ್ಟೈಲ್ ಶಿವಾಜಿ ಲಕ ಗಡ್ಡ ತುವೇರೆ ಅನ್ನ ಲಕ್ಕ ಸ್ಮಾರ್ಟ್ ಇಪ್ಪಡ ಶಿ ಇಲ್ಲ ಕತ್ತಿಯೇ ನಮ್ಮ ಎಕಡ್ ಬತ್ತತ್ತೆ ಡ್ರೈವರ್ ಅಲ್ಲಿರತ್ತ ಸೇಮ್ ಆರ್ಲಕ ನಿಪ್ಪೊಡಿಯೇ ಆಯನೈಟ್ ಬರ್ಪಿನ್ ಬುಡ್ಚಿತ್ತನ್ ಬೇತೆ ಬೈದೋಲಿ ಇಂದೇ ಅವು ಪೂರ ಸೈಯಡ್ ಇಂದೇ ಸುಂದರಣ್ಣ ಈ ಸುರು ಸುಂದನ್ ತುವೇರ ಪೋಯರತಿ ಅಂದು ಅಪಕಾಲದ ಆದತು ದಿಷ್ಟಾಯರಿ ಎಂಕು ತೂವೇರ ಮನ ಸಿತ್ತಂಡೆ ಶಿ ಅಂಚ ಪೀಂಟ್ ಹೊಡ್ಚಿಯೇ ಮೊಗಲ್ದಾಲ ಬೇತೆನ್ನೀರು ಅಂಚತ್ತಿ ಎಂಕ್ ಅಲೆನ್ ತೂವೇರ ಮನ ಸಿತ್ತುಂಡು ಪೋನಗ ಆಲಿತ್ತು ಜಲ್ ಅಲ್ಲ ಅಜ್ಜ ರಾಜಿಡ್ನ ಎತ್ತಿನ ಅವೆಂತು ಇನ್ ಸೀದಾ ಬತ್ತೀನಿ ಶೀ ದಾದ ಸುಂದರಣ್ಣ ಈರು ಯಾರ ಅಂಚತ್ ಪನ್ನಿ ಪಕ್ಕ ಸುಂದನ ದಾದ ಗುಣ ಇಷ್ಟ ಆಡಿಗೆರೆಗು ಅಂಚನೆ ಆಲ್ ಮಲ್ಲೆಲ್ಲ ದಾಲತ್ತ ಹೌದ ಆಲ್ ಗಂಜಿಗೆ ನೇಯ್ ಪಾಡ್ದೆ ಉನ್ಪಿನಿ ದಾದಾ ಗಂಜಿ ನಿನ್ನ ಬುಡದಿತ್ತ ಗಂಜಿಗೆ ನೆಯ್ ಪಾಡ್ದಿನ್ ಪಿನೆ ಅಂದು. ನಿನ್ನ ಬುಡದಿತ್ತ ಗಂಜಿಗೆ ನೆಯ್ ಪಾಡ್ದುನ್ ಪಿನೆ ಅಂದು. ಎನ್ನ ಬುಡದಿಲ್ ಅಂಚಿನೆ ಗಂಜಿಗೆ ನೆಯ್ ಪಾಡ್ದುನ್ ಪುಜೋಲ್ ಮಾತ್ರ ಪಕ್ಕ. ಕೈ ಪಾಡ್ದುನ್ ಪೋಲ್ ಅವು ಸೈಯಡಾರ್ನ ಬಿಟ್ಟು ಐಕ್ ಗಸಿದಾದ ಮಲ್ದ ಆಗ ಸಿಯನ್ ಬೆಂಡೆ ಆಜದಿನಿಯ ಬೆಂಡೆ ಆಜದೊಲ ಬೀಜದೊಲ ಗೊತ್ತುಜಿ ಕಾಂಡೇಡ್ದಿಂಚಿ ಎಂಕೊಂಜಿ ಬೀಜ ಒಂದುಲ್ಲೋಲ್ ಮೂಲಿಯಾನ್ ಬೆಂಡ ಅದು ಪೋತೆ ಮೊಯ್ನಕ್ಕ ಈ ಕಪ್ಪ ರೊಟ್ಟಿಗೆ ನಾನ್ ವೆಜ್ ಇತ್ತಿನ ಬಾರಿ ಶೋಕಾತ್ವೆ ಇದಕ್ಕೆ ಮಲ್ ಬೇರೆ ಆತಿಜ ದಾದಿ ಸುಂದರಣ್ಣ ಈರು ದಾದ ಇದಕ್ ಮೊರನೆ ಪಂತಿನತೆ ಮುಕುಲು ದಾದಂದು ನಾನ್ ವೆಜ್ ಲಿಮಿಟೆಡ್ ಪಂದು ಅಂದು ಅಂಚೆಯನಿಗೆ ಏತ್ ಬಂಗಡಲ ವೆಜ್ ಪ್ರಿಪೇರ್ ಮಲ್ತೀನಿ ಅಂದೆ ಇಂದೇ ಸುಂದು ಈ ಕಾಡಿದಾದ ಮಲ್ದದಿ ಅಮ್ಮಿ ಬದೋಸೆ ಅಮೀಪ ದೋಸೆನಾ ಬಕ್ಕ ಅಲ್ಲಿಗೆ ದೋಸೆ ಮೈಪರೆ ಗೊತ್ತುಂಡೆ ಆಲ್ ಮೈದಿನ ಪೂರ ದೋಸೆ ಅಮ್ಮಿ ಬದಲಕ್ಕ ಒಂಜೈಕ್ಲೆ ಸೇಪಿಜ್ಜಿ ಅವ್ವೆ ಎನ್ನ ಅಮ್ಮ ಮೈ ತಂದಿತ್ತೇರು ಏತು ಶೋಕು ಏತು ಪೊರ್ಲು ಅತ್ತಿಯೇ ಈರ್ ನಮ್ಮೇರ್ ಕಡೆ ಕೊರ್ಲಕಾನೆ ಈರ್ಲೆ ಇಂಕ ಕಡೆ ಕೊರ್ತುವರ್ಡ ಈರ್ ನಮ್ಮ ಮೈತಿಲ್ಲ ಕಾನೆ ಅಲ್ಲ ಮೈದ್ವೆ ಚೆಕ್ ಏನ ಇತ್ತೆ ಇಲ್ಲಡಿ ಬುಡದಿಗ್ ದೋಸೆ ಕಡೆ ಕೊರ್ಪಿನೆ ಅಂದು. ಚೆಕ್ ಇತ್ತೆ ಇಲ್ಲಡ್ ಬುಡದಿಗ್ ದೋಸೆ ಕಡೆ ಕೊರ್ಪಿನಿ ಈ ದೋಸೆ ಮೈಪುನ ಏನ್ ಕಲ್ಲಿಲ್ಲಡ ಅಂಚತ್ ರಡ್ಡಿಲ ಯಾನೆ ಮಲ್ಪುನು ಸೊ ವೆಲ್ ನಮ್ಮ ತುಳುನಾಡು ಕುಸಲ್ ಮೊಕಲ್ ಆಡಿಷನ್ ರೌಂಡ್ ತೂದು ಬತ್ತ ಸೊ ಬೇತರಿದ್ದೊಂದು ಪರ್ಫಾರ್ಮೆನ್ಸ್ ಕೊರಿಯರ್ ಸರ್ ತುಳುನಾಡು ಕುಸಲ್ದ ಪರ್ಫಾರ್ಮೆನ್ಸ್ ಎಂಚಾನಿ ಅಕಲ್ನ ಒಟ್ಟು ಆ ರಂಗಭೂಮಿದ ನಿಂಚುಂಡು ಅವು ಮಾತೊಂಡಕ್ಲಿ ಕೆಪಾಸಿಟಿ ಉಂಡು ಪನ್ಪಾರಿ ಅಂದ್ ಆಂಡ ಪರ್ಫಾರ್ಮೆನ್ಸ್ ಮೂಜೆತ ಪರ್ಫಾರ್ಮೆನ್ಸ್ ತೂನಾಗ ಇನ್ನೆತ್ತ ಪರ್ಫಾರ್ಮೆನ್ಸ್ ಇಂಕ ಆತೊಂಜಿ ಪಂಡ ಓಕೆ ಸುರುಡ್ದು ಓಕೆ ಆಂಡ ನಮ್ಮ ನಡುತೊಂಜಿ ಟೀಮ್ ತುಯ್ಯ ಆ ಟೀಮ್ ತೊಂತುನ ಆ ಅಡೆ ಮುಟ್ಟ ಬೈದಿಜಿ ಮೂಲ ಕೆಲವು ಬಿಲೋ ದ ಬೆಲ್ಟ್ದ ಕೆಲವು ಶಬ್ದೋಲ್ ಮಾತ ಅವನ ಪಾಡ್ನ ದಾಯ ಅನಿವಾರ್ಯತೆ ಮುಕ್ಕಲು ತೋಷ್ಪವ್ರಿಗೆ ಗೊತ್ತಾಪುಜಿ ಅಂಚನೆ ಕೆಲವು ಶಬ್ದೋಲ್ಲ ಮಾತ ಬೈದ ಅವು ಬುಡ್ಡೊಂದು ಆಂಡ ಪರ್ಫಾರ್ಮೆನ್ಸ್ ಓಕೆ ಎಡ್ಡೆ ಸಾಧ್ಯತೆಲು ಇಲ್ಲ ಮುಕ್ಳಿಗೆ ನಲ್ಲ ಎಡ್ಡೆ ಸ್ಕ್ರಿಪ್ಟ್ ಮಂತೊಂದು ಮುಕ್ಲೆ ಪ್ರದರ್ಶನ ಕೊರ್ಪಂಚ ಸಾಧ್ಯತೆ ಒಪ್ಪನಂಚನ ತಂಡ ಅದು ಮುಖ ಬರ್ಪೇರು ಓಕೆ ಸೊ ವೆಲ್ ನಮ್ಮ ಶಶಿ ಸರ್ ದಾದ ಬನ್ಬಾರಿ ಸರ್ ಅವೇ ಈ ಕಣ್ಣಿನ ಬಿಡದಿನ ಕಾನ್ಸೆಪ್ಟ್ ಬತ್ತಿ ಕೂಡಲೇ ಐಟ್ ಮಸ್ತ್ ಈ ಹಾಸ್ಯಗೆ ಒತ್ತು ಕೊರ್ಪಂಚಿನ ಮಸ್ತ್ ವಿಷಯ ಪುಂಡು ಆಂಡ ಅವೇನು ಅನಿವಾರ್ಯವಾದ ಪಂಚಕೊರಡು ಪನ್ಪನ ಉದ್ದೇಶಕ್ಕೂ ಮುಕ್ಳು ಕೆಲವು ಅಶ್ಲೀಲನ್ನು ತುರ್ಕಾವೇರು ಅಂಚಿನ ಸಾಧ್ಯತೆ ಉಪ್ಪನಾಗ ಡೆಡ್ಡೆ ಕಾಮಿಡಿ ಕೊರ್ಪನ ಸಾಧ್ಯತೆ ಉಪ್ಪನಾಗ ಈ ತುರ್ಕಾವನ ವಿಷಯನ ದಾಯ ಅವನ ಕನಪೆರಿದಂಗೆ ಅರ್ಥ ಆಗುತ್ತೆ ಸೊ
ಇತ್ತೆ ಈ ಮೂಜಿ ಟೀಮ್ ಕಂಪೇರ್ ಮಾಡ್ತಂಡ ಅಶ್ಲೀಲ ಕಮ್ಮಿ ಪೂರ ಟೀಮು ಸಚಿನ್ ನಕಲ್ನ ಅಂಚ ಏನಿಟ್ಟು ದಾರೆ ಇಂಕುಲು ಆ ತಂಡಗೆ ಜಾಸ್ತಿ ಮಾರ್ಕ್ ಕೊರಡು ಹಾಕೊಂಡು ಬಂತು ನನ್ನ ಅಭಿಪ್ರಾಯ. ಓಕೆ, ಸೊ ನಮ್ಮ 2 ಜನ ಜಡ್ಜಸ್ಲ ಆಲ್ಮೋಸ್ಟ್ ತೀರ್ಪು ಕೊಡ್ತೇರು ಆ ಟೀಮ್ ಇನ್ ಪ್ರೀಮಿಯರ್ ಗೊಬ್ಬರ ಅಂಚಿನ ಟೀಮ್. ಬಟ್ ಸ್ಟಿಲ್ ಫಾರ್ಮಲಿ ನಮಕ್ಕೆ ಏನಂದಾಡ ಸರ್ ಗೌಜಿ ಗಮ್ಮತ್ ಕಲಾವಿದರು, ಬೆಳ್ತಂಗಡಿ ತೃಪ್ತಿ ಕಲಾವಿದರು, ಸೊ ಅಂಚನೆ ತುಳುನಾಡು ಕುಸಲ್. ಸೊ ಈ ಮೂಜಿ ಟೀಮ್ಡ್ ತುಳುನಾಡು ಕುಸಲ್ದ ಮತ್ತೆ ರಾಮ್ ಪಂಡ್ಲಕ್ಕನೆ ಅಕ್ಲೆಗ್ ಒಂಜಿ ಸ್ಟೇಜ್ ಪರ್ಫಾರ್ಮೆನ್ಸ್ ಒಂಜಿ ಗ್ರಿಪ್ ಉಂಡು. ಐತೆ ಅಕ್ಲು ಪೊಂಜೋಲ್ನ ಡ್ರೆಸ್ ಪಾಡ್ದು, ಪೊಂಜೋಲ್ನ ಮ್ಯಾನ್ರಿಸಮ್, ಮೇಕಪ್ ಪೂರ ಮಸ್ತ್ ಒಂದು ಮಾಡ್ದೇರು. ಅಕ್ಲಿಗೆ ಒಂಜಿ ಎಡ್ಡೆ ಸಬ್ಜೆಕ್ಟ್ ಒಂಜಿ ಎಡ್ಡೆ ವಿಷಯ ಕೊರ್ಂಡ ಅಕ್ಲು ನನ್ನ ಒಂಜಿ ಎಡ್ಡೆ ರೀತಿ ಪರ್ಫಾರ್ಮೆನ್ಸ್ ಮಲ್ಪೇರು ಬಂದು ಒಂಜಿ ಕಾನ್ಫಿಡೆನ್ಸ್ ಬತ್ತ ಅಕ್ಲೆ ದಾಯ ಒಂಜಿ ಅವಕಾಶ ಕೊರಲಿ ತೋಜನೆ. ಸೊ ಅಕ್ಲೇನ್ ರೀ ಆಡಿಷನ್ ನಿಕುಲು ಈ ಸಬ್ಜೆಕ್ಟ್ ಬಿಡ್ದು ಬೇತೆ ಸಬ್ಜೆಕ್ಟ್ ಪತ್ತೊಂದು ಬತ್ತೆರಡ ಕೂಡ ಅಕ್ಲೊಂಜಿ ಪರ್ಫಾರ್ಮೆನ್ಸ್ ಕೊರಲಿ. ಓಕೆ ಓಕೆ, ಸೊ ರೀ ಆಡಿಷನ್. ಸೊ ಅಂಚಾಂಡ ಗೌಜಿ ಗಮ್ಮತ್ ತೃಪ್ತಿ ಕಲಾವಿದರು ತುಳುನಾಡು ಕುಸಲ್. ಓ ಸರ್ ಇನ್ ತೃಪ್ತಿ ಸರ್ ತೃಪ್ತಿ. ಓಕೆ, ಸೊ ನಮ್ಮ ಶಶಿ ಸರ್ಗೆ ಅಂಚನೆ ರಾಮ್ ಸರ್ಗೆ ತೃಪ್ತಿ ಕಲಾವಿದರು ಮಸ್ತ್ ತೃಪ್ತಿ ಕೊರ್ನೇರ್ ಆ್ಯಂಡ್ ಅಂಚನೆ ಅಕ್ಲು ಪರ್ಫಾರ್ಮೆನ್ಸ್ಲ ಬಾರಿ ಎಡ್ಡೆ ಐತನ್. ಸೊ ಅಕ್ಲು ರೀ ಆಡಿಷನ್ಡ್ ಎಡ್ಡೆ ರೀತಿದ ಪರ್ಫಾರ್ಮೆನ್ಸ್ ಕೊರ್ದು ಅಕ್ಲು ಪ್ರೀಮಿಯರ್ ಗೊಬ್ಬೊಂದುಲ್ಲೇರು. ಸೊ ಗೌಜಿ ಗಮ್ಮತ್ ಬೆಟರ್ ಲೈಕ್ ನೆಕ್ಸ್ಟ್ ಟೈಮ್. ಸೊ ಅಂಚನೆ ತುಳುನಾಡ ಕುಸಲ್ ದಾದನ ನಿಕುಲು ಲಕ್ಕಿ ಜಡ್ಜಸ್ ನಕುಲು ರೀ ಆಡಿಷನ್ ನಿಕುಲಿಗೆ ಕಾಲ್ ಕೊಡ್ತೇವೆ. ಸೊ ನೆಕ್ಸ್ಟ್ ರೌಂಡ್ಗೆ ಬಂದಾಗ ಸೊ ಆಯ್ನಾತ್ ನಾನ್ ವೆಜ್ ಕಾಮಿಡೀಸನ್ ಅವಾಯ್ಡ್ ಮಲ್ತದ್ದು. ಸೊ ಎಡ್ಡೆ ರೀತಿದ ಎಂಟರ್ಟೈನ್ಮೆಂಟ್ ಕಾಮಿಡಿ ಕೊರಿಯರ್ ಪ್ರಯತ್ನ ಮಲ್ಪಲೆ. ಸೊ ಅಂಚಾದ ಒಲ್ಲ ಅಂಚ ಮೀನು ಆದಿತ್ತಂದಾಣ ನಿಕ್ಲೆ ಪ್ರೀಮಿಯರ್ ರೌಂಡ್ಗೆ ಎಂಟರ್ ಆಪಿನ ಅಂಚೆ ಒಂಜಿ ಸಾಧ್ಯತೆ ಉಂಡು. ಸೊ ವೆಲ್ ನಿಕ್ಲೆ ಮಾತ್ರ ಡಿಸಿಷನ್ ತಿಕ್ಕಿಡು. ಸೊ ಇನಿತ ಜಡ್ಜ್ಮೆಂಟ್ ರೌಂಡ್ ತೃಪ್ತಿ ಕಲಾವಿದರು ಸೊ ಪ್ರೀಮಿಯರ್ ಗೊ ಬಂದೋಲೇರು. ಸೊ ಕಂಗ್ರಾಚುಲೇಷನ್ಸ್ ಟು ಸಚಿನ್ ಆ್ಯಂಡ್ ಟೀಮ್, ದಟ್ ಈಸ್ ತೃಪ್ತಿ ಕಲಾವಿದರು ಕುಡ್ಲ. ಸೊ ವೆಲ್ ಸರ್ ಅಂಚೆ ಇನಿತ ಎಪಿಸೋಡ್ ಮುಗಿಪುಗದೆ ಸರ್. ಸೊ ವೆಲ್ ಇನಿತ ಎಪಿಸೋಡ್ ನಮ್ಮ ಮುಗಿಪೊಂದಿಲ್ಲ. ಆ್ಯಂಡ್ ನನ್ನ ಲಾಸ್ಟ್ದ ಒಂಜಿ ಎಪಿಸೋಡ್ ಉಂಡು ಜಡ್ಜ್ಮೆಂಟ್ ರೌಂಡ್. ಸೊ ಅಲ್ಪ ಫೈನಲಿ ಅದು ನಮ್ಮ ಮುಗಿಯುಂಡು. ಸೊ ವೆಲ್ ಸೊ ಇನಿತ ಎಪಿಸೋಡ್ ನಮ್ಮ ಮುಗಿತೊಂದಿಲ್ಲ. ಸೊ ದಿಸ್ ಈಸ್ ವಿಜಯ್ ವಿನೀತ್ ಫೈನಲಿ ಸೈನಿಂಗ್ ಆಫ್ ಫ್ರಮ್ ದಿಸ್ ಪ್ರೋಗ್ರಾಮ್. ಅಂಟಿಲ್ ದೆನ್ ಬೈ ಬೈ, ಟೇಕ್ ಕೇರ್ ಆ್ಯಂಡ್ ಸ್ಟೇ ಟ್ಯೂನ್ಡ್ ಟು ಕಾಮಿಡಿ ಪ್ರೀಮಿಯರ್ ಲೀಗ್.